ನಮ್ಮ ಕೊರಗಜ್ಜನ ದುಂಬುದಿ ಒಂದು ಇತ್ತೆ ಕಾರ್ಯಕ್ರಮ ಶುರು ಮಾಡ್ತಂದಲ್ಲ. ಇಂಥ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವೆಂಕಟೇಶ್ ಮೇರು ಗುರಿಕಾರ್ಯರು ಕರಾವಳಿ ಕೋಪರೇಟಿವ್ ಸೊಸೈಟಿ ಮೇರು ವಹಿಸಿದ್ದಾರೆ. ಅಂಚನೆ ಈ ವೇದಿಕೆಡು ನಮ್ಮ ಜನಾರ್ದನ ಅಪ್ಪಲವಲ್ಲೇರು ಅಂಚನೆ ತಿಮ್ಮಪ್ಪ ಕಮ್ಮೆಗೋಡಿ ಬೊಕ್ಕ ವಾರಿಜ ಕುತ್ತಾರು ಅಂಚನೆ ಪ್ರವೀಣ್ ಕುತ್ತಾರ್ ಮೇರು ವೇದಿಕೆಡು ಬಾಳ ಕೇಳೋದಿಲ್ಲ. रघुपति प्रियव्रतं श्री गुरुचरण सरोज रज निजवन मुकुर सुधारी वरणो रघुवर विमलयसु जोदायक कुलचारी बुद्धिहीन तनु जानिके सुमिरो पवन कुमार बल बुद्धि विद्या देव मोहि हरहु कलेश विकारा जय हनुमान ज्ञान गुण सागर जय कपीस लोक उजागर रामदूत अतुलित बलधामा अंजनी पुत्र पवन सुत नाम महावीर विक्रम बजरंगी कुमति निवार सुमति के संगी कंचन वरण विराज सुरेश कानन कुंडल कुंचित केश हाथ वज्र और गजाधिराज कांडे भूज गले सारे शंकर सुवन केसरी नंदन तेज प्रताप महाजगवंद विद्यावान गुणी अति चातुर राम कार्य धरिए को हाथ सुनिए को रसिया राम लखन सीता मन बसिया सूक्ष्म रूप धरि सिय सिद्धि कावा विकट रूप धरि लंक जराम भीम रूप धरि असुर संहारे रामचंद्र के काज सवारे आय सजीवन लखन जियाए वीर रघुवीर अरसि गुरुनारे रघुपति कीन्ही बहुत बड़ाई तुम महा प्रिय बरसई सब भाई सास भजन तुम रोयस गावै अस कहीं श्रीपति कंठ लगावै सनकादिक ब्रह्मादि मुनीषा नारद सारद सई सबरीश यम कुबेर दिक्पाल चहाते कवि कोटिक सई सके कहाते तुम उपकार सहति वै कीना राम मिलाय राज पर दीना तुम्हारे मंत्र विभीषण मान लंकेश्वर भय सब जगनान युग सहस्र योजन पर भानु लीलो ताहि मधुर फल जानु प्रभु मुद्रिका मेली मुखवाही जग गिलाज कई अचरज नाहि दुर्गम काज जगत के जेते सुगम दुर्गा तुम्हारे जेते राम दुआरे तुमर दुआरे लोचन आंजा दिन पैसारे सब सुख लहे तुम्हारी शरणा तुम रक्षक काहू को डरना आपन तेज समारो हापै तीनों लोक आग के कापै भूत पिशाच निकट नहीं आवै महावीर जब नाम सुनावै नाशे रोग हरे सब पीरा जपत निरंतर हनुमत वीरा संकट से हनुमान छुड़ावै मन क्रम वचन ध्यान जो लावै सब पर राम तपस्वी राजा तिनके काज सकल तुम तेज और मनोरथ जो कोई लावै सोई अमित जीवन पर पावै चारों युग परताप तुम्हारा है प्रसिद्ध जगत उजियारा साधु संत के तुम रखवारे असुर निकंदन राम दुआरे अष्ट सिद्धि नवनिधि के दाता सबर दीन जानकी माता राम रसायन तुम्हारे पास सदा रहो रघुपति के दास तुम्हारे भजन राम को पावे जन्म जन्म के दुख बिसरावे अंत काल रघुवर पुर जाहि जहाँ जन्म हरि भक्त कहोय और देवता चित्तन धरणी हनुमत सेवि सर्व सुख करणी संकट कटे मिटई सब पीरा जो सुमिरै हनुमत बलबीरा जय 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 हनुमान गोसाई कृपा कर
कर होई मोहि बंदी महासुर हो जो यह पढ़े हनुमान चालीसा वो यह सिद्धि साही गौरीशा तुलसीदास सदा हरि तेरा की जय कादर गय महतेरा पवन तनया संकट हरणा मंगल मूर्ति रूपा राम लखन सीता सीता हृदय बसौ सुरभूपा गुरु पवन सुत हनुमान की ಜೈ ಹನುಮಾನ್ ಸಾಲಿಸ್ ಮಾಡ್ತಾರೆ ಭಾರಿ ಶೋಕಾಂಡ್ ಅಂಚ ಅದು ಮಕ್ಕಳಿಗೆ ಗಮನಿಸಂದು ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷನ ವಹಿಸಂದು ನಂಗೆ ನಮ್ಮ ಕಾರ್ಯಕ್ರಮ ಬೈದ ನಂಚಿತ್ತಿನ ವೆಂಕಟೇಶ್ ಮೇರೆಗೆ ನಮ್ಮ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಂದಿಲ್ಲ ಮೇರೆಗೆ ಮೇರೆ ಸಾಲು ಪಾಡ್ದಂಚನೆ ಬಚ್ಚರ ಬಜ್ಜೆ ಕೊರಡು ಬಂದು ಕೇಳೋದು ಕಾರ್ಯಕ್ರಮ ಪುಣಂಜಿ ಗುರಿಕಾರ್ಲೇರು ಜನಾರ್ದನ್ ಅರ್ಕುಲ ಮೇರೆಲ್ಲ ಉದ್ಯಮಿ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಂದಿಲ್ಲ ಮೇರೆಗ್ಲ ಮೇರೆ ಕಾರಣದ ಮೇರೆ ಸಾಲು ಪಾಡ್ದು ಬಚ್ಚರ ಬಜ್ಜೆ ಕೊರಡು ಬಂದು ಕೇಳೋದು ಅಂಚನೆ ನಮ್ಮ ಈ ಹಿಂದೆಟ್ಟು ಕಾರ್ಯಕ್ರಮ ಉಪ್ಪುಣ ತಿಮ್ಮಪ್ಪ ಕಬ್ಬಂಕೋಡಿ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಂದಿಲ್ಲ ಮೇರೆಗೆ ಮನೀಶ್ ಬಚ್ಚರ ಬಚ್ಚಿ ಕೊಡ್ದು ಸಾಲು ಪಾಡ್ದು ಸ್ವಾಗತ ಮಾಡ್ಕೊಡೋದು ಕೇಳೋದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮ ನಮ್ಮ ಹಿರಿಯರು ವಾರಿಜ ಕುತ್ತಾರ ಪದ ಬೇರೆಲ್ಲ ನಮ್ಮ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಂದಿಲ್ಲ ಮೇರೆಗೆ ಸಾಲು ಪಾಡ್ದು ಬಚ್ಚರ ಬಜ್ಜೆ ಕೇಳೋಣ ಅಂಚನೆ ಈ ಕಾರ್ಯಕ್ರಮ ಪ್ರವೀಣ್ ಕುತ್ತರ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಿಲ್ಲ ನಂಗೆ ಸುರುಕಾದ ದೀಪ ಪ್ರಜ್ವಲನೆ ಮಾಡ್ತದೆ ಬೊಕ್ಕ ಕಾರ್ಯಕ್ರಮ ಶುರು ಮಾಡ್ಕೊಡ ಬಂದು ಗಣ್ಯರ ಕೇಳೋದಿಲ್ಲ ನಂಗೆ ಕಾರ್ಯಕ್ರಮಕ್ಕೆ ಉದ್ಘಾಟನೆ ಚಾಲನೆ ಮಾಡ್ಕೊಂಡು ಗಣ್ಯರಿಗೆ ಗಮನಿಸೊಂದು ಆಟಿದ ತಿಂಗೋದ ಕಾರ್ಯಕ್ರಮ ನಿಜವಾದ ಎಳ್ಳೆಯ ಕಾರ್ಯಕ್ರಮ ನಂಗೆ ನಿಜವಾದಲ ಪ್ರವೀಣ್ ಅಣ್ಣಗ ಜಾಸ್ತಿ ದಾದ ಬಂಡ ನಮ್ಮ ಮಾತೆಲ್ಲ ಒಗ್ಗಟ್ಟು ಬೋಡು ನಂಗೆ ಕಾರ್ಯಕ್ರಮ ಜಾವಡು ದಯಪಂಡಂಜಿ ನಮ್ಮ ರಡ್ಡು ಕಾರ್ಯಕ್ರಮದ್ದು ಮಲ್ತ ಆಟಿದ ತುಂಬ ತಮ್ಮನ ಕಾರ್ಯಕ್ರಮ ಮಲ್ತ ಅರೆಪಂಡ ಮಲ್ಪುಣದ ಬೇತೆ ಕೊಟ್ಟ ಕಾರ್ಯಕ್ರಮ ಇಲ್ಲ ಅರೆಕೊಂದು ಜಾಸ್ತಿ ದಯಪಂಡ ಗಾಣದ ಕೊಟ್ಟಾಡು ಆವಡು ಬಂದ ಉದ್ದೇಶ ದಯಪಂಡ ನಿಕ್ಲು ಸಹಕಾರ ಕೊಡ್ತಾರೆ ಅಂಚೆ ನನ್ನ ದುಂಬುಗಳು ಎಡ್ಡರಿತ್ತ ಸಹಕಾರ ಕೊರಲಿ ಆಟಿದ ಕಾರ್ಯಕ್ರಮ ನಿಜವಾದ ಒಂಜು ವಾರ ಫಿಕ್ಸ್ ಆಯ್ನ ಕಾರ್ಯಕ್ರಮ ಅಂಚೆ ಭಾರಿ ಶೋಕಾಂಡ್ ಆಟಿದ ಬಗ್ಗೆ ತುಳುನಾಡದ ಕ್ಯಾಲೆಂಡರ್ ಪ್ರಕಾರ ನಂಗೆ ಏಪ್ರಿಲ್ದ 4ನೇ ತಿಂಗಳು ಬರ್ತೀನಿ ಆಟಿ ತಿಂಗಳು ವಿಶೇಷ ಪಂಡ ವರ್ಷದ 12 ತಿಂಗಳು ನನ್ನಲ್ಲ ಆಟಿ ತಿಂಗಳು ನಂಗೆ ವಿಶೇಷ ದಾದ ಪಂಡ ನೆನಪು ಮಲ್ಪನ ಹಾಕಿದ್ರೆ ಕಾರ್ಯಕ್ರಮ ದುಂಬು ಆಟಿ ಪಂಡ ವಾರೀತಿ ಇತ್ತನ್ನು ಪಂಪಿನ ದುಂಬು ದಾದ ಪಂಡ ಆಟಿ ತಂಬರು ನಮ್ಮ ಹೆಚ್ಚಿನಕ್ಕಲು ಕೃಷಿಗೆ ಹೆಚ್ಚು ಗಮನ ಕೊರೊಂದಿತ್ತೇರು ಆಂಡ ಆಟಿ ತಿಂಗಳು ದಾದ ಪಂಡ ಆ ಟೈಮ್ ವಿರಾಮ ಕೊಡ್ದು ನೆಟ್ ಒಂಜಿ ತಿಂಗಳು ಹೆಚ್ಚ ಬರ್ಸ ಜಾಸ್ತ ಬರ್ದು ಜೋರು ದುಂಬು ಕಾಯಂತ ಅಪ್ಪ ಸೀಕ ಸಂಕಟ ಪಡೋದು ನಮ್ಮ ಬಿತ್ತಿಲ ಆಪಿನ ಚೆತ್ತಿನ ತೊಜಂಕಾದಪು ತೇವು ತೇಟ್ಲಾದಪು ಅಂಚನೆ ಬೇತೆ ಬೇತೆ ರೀತಿದ ತರಕಾರಿ ಮಲ್ತದ್ದು ನಮ್ಮ ಸೀಕ ಸಂಕಟನ ದೂರ ಮಲ್ತೊಂದಿತ್ತೇರು ತಿಂಗಳು ವರ್ಷೋಡು 12 ಆಟಿ ಬತ್ತನಲ್ಲ ಆಟಿ ತಿಂಗಳು ಒಂಜಿ ಆಟಿದ ಅಮಾವಾಸ್ಯೆ ಬರ್ಕೊಂಡು ನಿಜವಾದ ಆಟಿದ ಕಷಾಯ ಪರೋಡಿಗೆ ಆಟಿದ ಕಷಾಯ ಪಡೆದು ನಿಜವಾದ ಒಂಜಿ ಕ್ರಮ ಉಂಡು ಕಾಂಡ ಲಕ್ಕದು ಬೇಗ ಲಕ್ಕದು ಬಜಿ ಬಂಜಿಗೆ ಆಟಿದ ಕಷಾಯ ಪರೋಡು ಅದಕ್ಕೆ ಮೆತ್ತದ ಗಂಜಿ ತಿನ್ನೋಡು ಪನ್ಪಿನ ಒಂಜಿ ದುಂಬು ದಕ್ಕಲಾಗ ಇರ್ತೀನಿ ಆನೆ ಇತ್ತೆದಾದ ಬಂಡ ಕೆಲವು 10 ಗಂಟೆಗೆಲ್ಲ ಪಾರ್ಪೇರು ಮಧ್ಯಾಹ್ನ ಪಾರ್ಪೇರು ಫ್ರಿಜ್ ಹಿಡ್ದಿದ್ದು ಅಂಚೆ ನಿಜವಾದ ಅಂಚೆ ಆರೆ ಬಲ್ಲಿ ದಾದ ಬಂಡ ಏಕೊಂಜಿ ಕ್ರಮ ಇತ್ತು ಬೊಕ್ಕೊಂಜಿ ಆಟಿ ತಿಂಗಳು ವಿಶೇಷದ ದಾದ ಬಂಡ ದುಂಬು ದಕ್ಕಲು ಪಣಂತೇರು ಆಟಿ ಸಂದರ್ಭಡು ಬೂತೋಲು ಪೂರ ಗಟ್ಟಮಿತಾರ್ನಗೆ ಪಂಡ ಕುಲೆಕ್ಕಲ್ನ ಜಾಸ್ತಿ ಮುಲ್ಪ ಐಕಾತ್ರ ಆಟಿ ಬಲಸುನು ಕುಲೆಕ್ಲೆ ಮದ್ಮೆ ಮಲ್ಪುನು ನಮ್ಮ ಹಿರಿಯಕ್ಲೆ ನೆನಪು ಮಲ್ಪುಣ ಚೆತ್ತಿನ ಕಾರ್ಯಕ್ರಮನೇ ಆಟಿ ಬೊಕ್ಕದಾದ ಬಂಡ ಸುರುಟ್ಟು ಮದ್ಮೆ ಆದ್ಮೇಲೆ ಹಾಕ್ಲು ಮದಿಮಾಲು ಸುರು ಆಟಿ ಕುಲ್ಲಾರೆ ಪೋಡು ಬಂದು ಕ್ರಮ ಉಂಡು ಇತ್ತೆಲ್ಲ ಕ್ರಮ ಉಂಡು ಕೆಲವು ಕೊಟ್ಟು ಮಸ್ತ್ ನಮ್ಮಂದಿ ಆಂಡ ದಕ್ಷಿಣ ಹೆಚ್ಚಿನಟ್ಟು ಉಂಡು ಆಂಡ ಎಂಕ ಗೊತ್ತಿದ್ದ ಪ್ರಕಾರ ಮುರಣಂಜೇರ ಪಂಡೇರು ನಿಜವಾದ ಮಾಮಿ ಪೋಪಿನ ಆಟಿಡಿಗೆ ದುಂಬು 5 ದುಂಬು ಹೋಯರ್ಜನ್ ಇತ್ತೆ ಮಾಮಿ ಸುರುವೇ ಬೋದು ಪೇರು ಅಂಚೆ ಅದು ಪುನಗ ಅತ್ತು ನಿಜವಾದ ಅಂಚೆ ಆಟಿಡು ವಾಸ್ತು ಮಸ್ತ್ ಉಂಡು ಅಂಚೆ ಆಟಿಡು ನಂಗೆ ಎಡ್ಡೆದಿಂತ ಕಾರ್ಯಕ್ರಮ ಅಂತ ಹೇಳ್ತಾರೆ ನಂಗೆ ನೆನಪು ಪಂಚನ ಕಾರ್ಯಕ್ರಮ ಅಂಚ ಇಂಥ ಆಟಿದ ಬಗ್ಗೆ ಕೆಲವೊಂದು ಪಾತೇರು ಅಂಚೆ ನನ್ನ ದುಂಬುದ ಮಾಹಿತಿನ ಪಾತೇರು ಪ್ರವೀಣ್ ಕೊತ್ತಾರೆ ಮೇರು ಪಾತ್ರೆಗಳು ಬಂದು ಕೇಳೋದು ನಮ್ಮ ಇಂಥ ಈ ಆಟಿದಲ್ಲಿ ಎಸ್ದಾಗ ವೈದ್ಯನ ಚಿತ್ತನ ರಜನಿ ಪ್ರಸಾದ್ ಮೇರು ನಮ್ಮ ಮಿತ್ತ ಚವಾಡಿ ಬಾರಂದು ಕೇಳೋದು మరి జస్ట్ కుల్ అది ప్రీతిపూర్వక ಅದು ಸ್ವಾಗತ ಮಾಡ್ತಂದಲ್ಲ ಜೈ ಶ್ರೀರಾಮ್. ಆಟಿದ ಮಾಗನ್ಯದ ಎಂಕಲ್ಲ ಸೋಮನ ದೇವರು ಅಂಜನೆ ಗ್ರಾಮದ ಇಷ್ಟುಮು ದೇವರು ಪಂಜಂದಯ ಬಂಟೆ ವೈದ್ಯನಾಥೆ ಅಂಜನೆ ಎಂಗ್ಲ ಗಾನದ ಕೊಟ್ಟೆದ ಗಾನದೇವಿ
ಈ ಗ್ರಾಮಡಿತ್ತನ ಸಾರ್ಲಪಟ್ಟದ ಕೊರಗಜ್ಜೆ ಮಾತಿರಲ್ಲ ತರತಗ್ಗಾದು ಪ್ರಾರ್ಥನೆ ಮಂತೊಂದು ಇನಿ ಗಾಣದ ಕೊಟ್ಟಿಯಾಡು ಆಡಿಡೊಂಜಿ ಕಾರ್ಯಕ್ರಮ ಮನ್ಪೋಡು ಪಂಪನ ಉದ್ದೇಶಗೋಸ್ಕರ ಇಂಕುಲು ಮುರಾನಿ ಮೂಲು ಸೇರ್ದುಪ್ಪನಾಗ ಒಂದು ಆಲೋಚನೆ ಮಂತದ್ದು ಮಾತಿರಲ್ಲ ಒಟ್ಟಿಗೂ ಸೇರೋಡು ಪಂಪನ ಉದ್ದೇಶಗೋಸ್ಕರ ಇನಿ ಸೇರ್ದ ಇನ್ನಿತ ನಮ್ಮ ಒಂಜಿ ಈ ಒಂಜಿ ಕಾರ್ಯಕ್ರಮಡು ಈ ಒಂಜಿ ಅಧ್ಯಕ್ಷತನ ಹೋಯ್ತುನ್ನ ಭಾರಿ ಒಂಜಿ ಖುಷಿಯಂಡು ಆರ್ಲ ಕೋಡೆ ತಿಕ್ಕನ ಮುರನ ಪಂದಿತ್ತೆ ಬಲೆಯಿಂದ ವೆಂಕಟೇಶನ್ನೇ ಅರ್ನ ಉಪಸ್ಥಿತಿಯನ್ನು ಗೌರವಿಸೊಂದು ಅಂಜನೆ ಗಾನಿಗ ಸಮುದಾಯದ ಪ್ರಮುಖರೇನ ಜನಾರ್ದನ್ ಅರುಕುಲ ಅಂಜನೆ ಎಂಗ್ಲ ಚಿಕ್ಕ ತಿಮ್ಮಪ್ಪ ಕಮಗೋಡಿ ಅಂಜನೆ ಎಂಗ್ಲ ಬಾವೆ ಪ್ರಸಾದ್ ಮೇರ್ಲೊಲ್ಲೇರು ಅಂಜನೆ ಎಂಗ್ಲ ಮಾಮಿನ ಉಪಸ್ಥಿತಿನ ಗೌರವಿಸೊಂದು ಬೈದನಕ್ಲೆಗೆ ಮಾತಿರಗಳ ಸ್ವಾಗತ ಮಂತೊಂದು ಈ ಪೊರ್ತುಗು ನಮ್ಮ ಈ ಒಂದು ಕಾರ್ಯಕ್ರಮದ ವಿಚಾರವನ್ನು ಪನ್ನಾಗ ಮನ್ಪೂಡು ಪಂಪಿನ ಒಂಜಿ ಉದ್ದೇಶಗೋಸ್ಕರ ಅಂಜನೆ ಎಂಕಲೊಂಜಿ ಆತ್ಮೀಯರೈನ ಸುರೇಶ್ ಬೇರ್ಲ ಎಂಕಲೊಟ್ಟಿಗೆ ನೀನು ಬೈದೇರು ಅರೇನ ಅರ್ನಲ್ಲ ಉಪಸ್ಥಿತಿನ ಸ್ವಾಗತ ಮಂತೊಂದು ಇನಿ ನಮ್ಮ ಮಸ್ತ್ ಪೂರೆಲ್ಲ ಪಾತ್ರೆರುಂಡು ಯಾನ್ ಪಂದಿತ್ತೆ ಇನಿ ಟಿ ವಿ ನಂಗೆ ಬರ್ಚಿತ್ತುಂಡು ದಯವನ್ನಾಗ ಬೇರೆನ್ನ ಜೋಸ್ತಿ ಅಂಚಾರು ಬತ್ತೇರು ಎಡ್ಡೆ ವಿಷಯ ಬಸ್ತು ಖುಷಿ ಅನ್ನಾರು ನಾವು ಕಾರ್ಯಕ್ರಮಗಳ ಮಣ್ಣು ಬುಡ್ಪೂಜಾರು ಅನ್ನಲ್ಲ ಉಪಸ್ಥಿತಿನಿ ನಾನು ಗೌರವಿಸ ಪಸ ಕುರಲ್ದಾರೆ ದಯಬನ್ನಾಗ ಮಾತೆರ್ಲ ಪಾತೆರೋಡು ಪಂಪನ ಉದ್ದೇಶಗೋಸ್ಕರ ಕೆಲವರಿಗೆ ಟಿ ವಿ ತಂದ ಪಾತೆರ ಪೂಜಿ ಹೆಂಚ ಪಾತೆರಿ ಮಾರ ಇನ್ನು ಮಾತೆರ್ಲ ಇನ್ನು ಎದುರು ಕುಲ್ದನಾಗಲ್ಲ ಪಾತೆರೋಡು ಅವಳು ಕುಲ್ದನಾಗಲ್ಲ ಪಾತೆರೋಡು ದಯಬನ್ನ ತತ್ತನ ನಮಾನೆ ದಯಬನ್ನಾಗ ತತ್ತು ದಾಳ ಹಿಡಿದ ತೊಂದರೆ ಯಾರಿಜ್ಜಿ ಕೆಲವು ವಿಚಾರ ನಂಗೆ ಗೊತ್ತುಪ್ಪು ಕೆಲವು ವಿಚಾರ ಏನಾರು ಜಾಸ್ತಿ ನಿಕ್ಲೇ ಗೊತ್ತುಪ್ಪು ಅಂಚೆ ಏನಾರಲ್ಲ ಮಲ್ಲ ಗೊತ್ತಿತ್ತು ನಾಲ್ಕು ಎದುರುಡುಪ್ಪೇರಿ ಇನ್ನು ನಮ್ಮ ಮೊಬೈಲ್ ನಮ್ಮ ರೀಚಾರ್ಜ್ ಮನ್ಪ ವರ್ಷಗೂ 16 ಸಲ ರೀಚಾರ್ಜ್ ಮನ್ಪ ತಿಂಗಳು ನಮ್ಮ ರೀಚಾರ್ಜ್ ಮನ್ಪ ಆ ತಿಂಗಳು ರೀಚಾರ್ಜ್ ಮನ್ಪುನಾಗ ಒಂಜಿ ಸಮಯಡು ರೀಚಾರ್ಜ್ ಮನ್ಪೇರ ಜನಕ್ಕೆ ಪಾತ್ರಜ್ಜಿ ಇಂದು ಸಮಾಜಡು ದುಂಬು ಹಿರಿಯಾಕುಲ್ಲ ನಮ್ಮನ್ನು ರೀಚಾರ್ಜೇ ಬಂದದನಿ ನಾಗರ ಪಂಚಮಿ ಇರ್ದು ಪತ್ತನಾಜೆ ಮುಟ ನಂಗೆ ಪರ್ಬ ನಾಗರ ಪಂಚಮಿಗೆ ನಮ್ಮ ಅಪ್ಪೆ ನಮ್ಮನ್ನು ಕುಟುಂಬದಲ್ಲಾಗಲೇ ತೊಗೊಂಡು ಭಾರಿ ಭಯ ಭಕ್ತಿ ನಮ್ಮಲ್ಲೇ ತುಂಬೋಡು ಪೋಡಿಗೇರಿ ನಮ್ಮ ಪೂರ ಕುಟುಂಬದಿಲ್ಲಡೆ ಪೋಡು ಕುಟುಂಬದಿಲ್ಲಡೆ ಬರೋಡು ತರೆವಂತಿಗೆ ಹೊರಡು ನಾಗಾಗ ಪೇರು ಮೈ ಪೋಡು ನಮ್ಮ ನಾಗರ ಪಂಚಮಿ ನಂಗೆ ಸ್ಟಾರ್ಟ್ ಆಗೋನು ಆ ನಾಗರ ಪಂಚಮಿದ ನಂಗೆ ಕತೆ ಇಂಜಿನಕ್ಕೆ ಏನು ನಂಗೆ ಗೊತ್ತು ಪೂಜಿ ದಾಯ ನಮ್ಮ ಅಪ್ಪೆಲ್ಲ ತುಂಬ ಪೋಪುಂಡು ಪಂಪಿನ ಒಂದು ಮಾತೊಂಜಿ ಆ ಕಾರ್ಯಕ್ರಮದ ನಾಗರ ಪಂಚಮಿ ಒಟ್ಟಿಗೆ ಪೋಡಿಗೆಲೆತ್ತನು ನಮ್ಮ ನಾಗನ ತನುಮಂತು ಬರ್ಪನ ತಂಪು ಮನಪು ಬರ್ಪನ ಜಾಗ ಪೊರ್ತುಗೆ ಪೋಡು ನಮ್ಮ ಕುಟುಂಬದೆಲ್ಲಡೆ ಪೋಡು ಒಂದು ನಂಗೆ 5 ಪಕ್ಕ ನಂಗೆ ಅಷ್ಟೇಮಿ ಬರ್ಪುಂಡು ಅಷ್ಟೇಮಿ ಹೊತ್ತು ನಮ್ಮ ಒಂಜಿ ದಿನ ವೆಜ್ಜಿ ಒಂಜಿ ದಿನ ನಾನ್ ವೆಜ್ಜಿ ಆಯ್ತಾ ಕತೆಗೆಯಿಂದ ನಂಗೆ ಗೊತ್ತು ಪೂಜೆರೆಲ್ಲ ಆಡ ಹಿರಿಯ ಕುಲದ ಮಂದಿ ನನಗ ನೀನು ಮತ್ತೆ ರೀಚಾರ್ಜ್ ಬಂತು ಒಂಜಾನಾಗ ನಂಗೆ ಬೋರ್ಡು ಬಂದು ಒಂದೇ ಸಮಯ ಇರ್ದು ಪಕ್ಕ ಬಂದ ನಂಗೆ ಸಾರ್ವಜನಿಕ ಗಣೇಶೋತ್ಸವ ಬರ್ಪುಂಡು ಆ ಗಣೇಶೋತ್ಸವ ಅಂತೀನಿ ಬಾಲಗಂಗಾಧರ ತಿಲಕಿರದ ಮಂದಿರ ಬಂದಾಗ ಸಾರ್ವಜನಿಕವಾದ ನಮ್ಮ ಅಲ್ಪ ಗಣೇಶೋತ್ಸವ ಮನ್ಪೋಡು ಬೈಲು ಕಂಡ ಎತ್ತು ನಾವು ತುಳಸಿದ್ದೆದುರು ನಮಗೆ ಒಂದು ಮನ್ಪೋಡು ಚೌತಿನ ಬಲಸೋಡು ಆರಾಧನೆ ಮನ್ಪೋಡು ಕಂಡದ ಕುರಲ್ ಕಂತ ಕಟ್ಟೋಡು ಬಂದು ಸಿಟಿದಿತ್ತು ತುಳಸಿ ಪೂಜೆನ ಮನ್ಪೇರು ಹಲ್ಲಿಡಿತ್ತು ನಾವು ಚೌತಿನ ಮನ್ಪೇರು ಇಂಚೇನೆ ನಂಗೆ ರೀಚಾರ್ಜ್ ಮತ್ತನಾಗ ಒಂದೇ ಸಮಯ ಫೋನಾಗ ನಂಗೆ ದಸರಾ ಬರ್ಪೋನು ದಯಪನಾಗ ಬೇಗನೆ ಫೋನ್ ಮಾಡಪ್ಪ ಮಾತಿರ್ಲ ಪಾತಿರಂಡು ಬಡವದ ಹೊರ್ತುಲಾನು ಮಾತಿರ್ಲ ಅಕ್ಕಳಕ್ಕಳೆ ಅಡಿಗೆ ಮಂತ್ ಕಾಯ್ದನೆ ಆದ್ರೆ ಬೇನೆ ಇಂಚಿನ ಅಂತ ಬಂದ್ರೆ ಜೈಕ ದಯವನ್ನಾಗ ನಾನು ಒಂಚೂರು ಬೇಗ ಪಾತಿಯದ ಮುಖ ದಸರಾದ ಒಂಬದಿಂದ ಕತೆ ಮಾತಿರಲು ಗೊತ್ತುಂಡು ಆಯುಧದ ಕತೆ ಗೊತ್ತುಂಡು ಜಲಕದ ಕತೆ ಗೊತ್ತುಂಡು ಅವಳ ನಮ್ಮನ್ನು ರೀಚಾರ್ಜ್ ಬಂತೀನಿ ದಯವನ್ನಾಗ ಹಿಂದುಲು ಅಂತ ಜೆತ್ತಿನಾಲ್ ಪೋಪ್ಪಿರ ಹಾಕ್ಲೇನು ರೀಚಾರ್ಜ್ ಮನ್ಪೋಡು ಬಂದು ದಯವನ್ನಾಗ ನಮ್ಮ ಒಂಜಾತ ನಮಗೆ ನೆನಪು ಶಕ್ತಿ ಕಮ್ಮಿ ಇನ್ನು ಬಾಲಗಂಗಾಧರ ತಿಲಕರು ಅಲ್ಪ ಬಂದು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸಾಧಾರಣ 175 ಗಣಪತಿ ಆಪನು 5 ಪಕ್ಕದ ನಂಗೆ ಒಂದೇ ಸಮಯ ನಂಗೆ ದೀಪಾವಳಿ ಬರ್ಪುನು ದೀಪಾವಳಿ ನಂಗೆ ಮೂಜಿ ಇಂಥ ಪರ್ಬ ಆ ಪರ್ಬೋಡು ಮಹತ್ವ ಗಾನಿಗ ಸಮುದಾಯಕ್ಕೆ ಮಸ್ತ್ ಉಂಡು ದಯಪನ್ನಾಗ ಆ ಎಣ್ಣೆದ ಅಂಶದ ನಂಗೆ ಬಸ್ತ್ ಬರ್ಪನೆ ಇಟ್ಟು ಒಂಜಿ ದಿನ ತುಳಸಿ ಪೂಜೆ ಅಂಡ ಒಂಜಿ ದಿನ ಗೋ ಪೂಜೆ ಒಂಜಿ ದಿನ ಅಂಗಡಿ ಪೂಜೆ ಇನ್ನಿತ ಕಾಲದ ಜೋಕುಲ್ಲ ನಮ್ಮ ಪೇರು ಕಂದಲ ಪಂದಿಂದ ಖಾಲಿ ಪನ್ವೇರು ಜನ್ನನ ಅಂಗಡಿ ಪೇರು ತಿಕ್ಕೊಂಡು ಐದು ದುಂಬೋಲ್ ತಿಗುಣಿಕೆ ಅಂಡ ಗೊತ್ತಿಜ್ಜಿ ಅಣ್ಣ ಈ ವಿಚಾರವನ್ನು ಮಾತ್ರ ನಮಗೆ ಕೊಂಚ ದುಮ್ಮದ ನಂಗೆ ಪನೊಂದಿತ್ತೇರು ದಾಯ ನಮ್ಮ ದುಮ್ನಾನಿ ಮಂಡೆಗೆ ದೆಕ್ಕದು ತುಳಸಿ ಮಾಲೆಗೆ ಐಕೊಂಜಿ ಮಾಲೆ ಪಾರ್ದು ಮಂಡೆ ನೀರು ಬೆಚ್ಚ ಅಂತದ್ದು ನಮ್ಮ ಮೀವು ಅಂತ ಫಸ್ಟ್ಗೆ ಮೀನಾಗಿ ಲಾಸ್ಟ್ ಮೀನಾಗಿ ಒಂಜಿ ಕಾಯಿನ್ ಪಾರು ನಿತ್ತೇರು ದುಮ್ಮದಾಕ್ಲು ಒಂಜಿ ಕ್ರಮಬದ್ಧವಾದ ಮನ್ಪೋಡು ಬಂದು ಇನ್ನು ಅದು ಶೋಕು ನಂಗೆ ಪೂರೆಲ್ಲ ನೆನಪು ಬಂದು ಕೊರ್ನೇನು ನಮ್ಮ ಇನ್ನೂ ಇಲ್ಲ ಪಾಲನೆ ಮನ್ಪೂಜ 5 ಪಕ್ಕ ನಂಗೆ ದೀಪಾವಳಿ ಏನಿದ್ದಕ್ಕೆ ಬೇತೆ ನಂಗೆ ಪರ್ಬ ಬರ್ಪುಂಡು ಗ್ರಾಮದ ನೇಮ ಬರ್ಪುಂಡು ಗ್ರಾಮದ ನೇಮ ನಮ್ಮ ಪನ್ಪ ದೇವಸ್ಥಾನದಲ್ತ ನೇಮ ಪುದ್ದರ ಹೆಚ್ಚಿನ ನೇಮ ಪೆಲ ತಡಿತ ನೇಮ ಪಿಲಾರ್ದ ನೇಮ ಸಾಂದ ನೇಮ ಈ ನೇಮಡು ಕೊಂಜಂಜಿ ಕತೆ ಉಂಡು ವಾವ ನೇಮನು ವಾವ ಪೊರ್ತುಗು ವಾವ ನೀರು ಕಲ್ಲಿಗೆ ಉಪ್ಪುಂಡು ಇನ್ನು ಮಾತು ನೀನು ಚೂರು ನೆನಪು ಅನ್ಪೊಳ್ಳೆ ಮಾತ ಏನು ಪಂಡ್ರೆ ನಂಗೆ ಸಾಧ್ಯತೆ ಇಜ್ಜಿ ನಂಗೆ ಇದಕ್ಕ ಆಟ ನೇಮ ಕೋಲ ಪೂರ ಬರ್ಪುಂಡು ಮಾತ ನಂಗೆ ನೆನಪು ಅಂತಂದು ಬೈದೀನಿ ಇನ್ನು ನಂಗೆ ಮಾತಿರಲ್ಲ ಒಟ್ಟಿಗೆ ಸೇರೋಡು ಪನ್ಪುನ ಉದ್ದೇಶಗೋಸ್ಕರ ಇನ್ನು ನಮ್ಮೊಟ್ಟಿಗೆ ರೋಹಿತ್ ಉಲ್ಲಾಲ್ ವೈದ್ಯರು ಬೇರೆ ಒಂಜಿ ಉಪಸ್ಥಿತಿನ ಗೌರವಿಸೋಡು ಇನಿ ರೋಹಿತನ
ಇತ್ತೆ ಫೋನ್ ಮಂತ್ ಪನ್ನಿ ರೋಹಿತನ್ನ ಏರ್ಲ ಮಸ್ತ್ ಪಾತಿರ ನಕಲು ಏರ್ಲ ಇಜ್ಜೇರು ಆಟಿದ ಬಗ್ಗೆ ಗೊತ್ತಿಜ್ಜಿ ಈರೊಂಚೂರು ಗಲಿಗೆ ಬರೋಡು ಹೆಂಗೆ ಗೊತ್ತಿಜ್ಜಿ ಆಂಡಲ ಆಂಡ ಬರ್ಪೆ ಬಂದಿರು ಎಡ್ಡೆ ಪಾತಿರ ನಾಡಿದ ನಮ್ಮ ಆಗೇಶನ್ ನಿಂತಿರು ಆರು ಬತ್ತಿಜೇರು ದಯಬನ್ನಾಗಾರೆ ಒಂಜಿ ಬೇತೊಂಜಿ ಕಾರ್ಯಕ್ರಮ ಆತಿಜಿ ಅನಿವಾರ್ಯ ಅದು ಯಾನೊಂಚೂರು ಪಂಡ ಕಾರ್ಯಕ್ರಮ ಒಂಜಿ ಪುರ್ಲಾವಡ ಚೂರನ್ನ ಪಾತಿಡು ಬಂದು ಇನ್ನು ದಿನನಿತ್ಯಲ ನಂಗೆ ಒಂಜಿ ನಮಕ್ ಕಾರ್ಯಕ್ರಮ ನಮ್ಮನ್ನು ರೀಚಾರ್ಜ್ ಮಂತಲಾಕನೆ ಮಾತಿರಲ್ಲ ನಮ್ಮ ಒಟ್ಟಾವಡು ಬಂದ ಉದ್ದೇಶ ಭಾರತನೇ ನಮಗೊಂದು ವಿಶೇಷ ದಯಪನ್ನಾಗ ಈ ನಮ್ಮ ತೂಪ ಇನಿ ಬೇತೆ ಬೇತೆ ನಮ್ಮ ಕಲ್ಲನ್ನ ನಂಬುವ ಮರನ್ನ ನಂಬುವ ಬಂಡೆಕಲ್ಲನ್ನು ನಂಬುವ ಬಂಡೆಕಲ್ಲು ನಂಬಿನೇಟ್ರು ಅಯೋಧ್ಯೆಡು ರಾಮ ಮಂದಿರ ಗೊಂಜಿ ರಾಮನನ ಮೂರ್ತಿ ಆಂಡು ಈ ನಂಗೆ ಹತ್ತೋಸ್ತ ಮರಕ್ಲಮ್ಮ ಸುತ್ತು ಬರ್ಪ ಮರವನ್ನ ನಂಬುವ ಪ್ರತಿ ಒಂದು ವಿಷಯ ನಮ್ಮ ಕಲ್ಲನ್ನ ನಂಬು ನಕಲು ಇನ್ನು ನಮಗೊಂಜಿ ಗಾನದ ಕೊಟ್ಯದ ಮರತ ಕುತ್ತಿರಿ ನಮ್ಮ ಗಾನ ದೇವಿ ನಮ್ಮ ಮಂತದ್ದು ಮರತ ಕುತ್ತಿರಿ ನಮ್ಮ ಗಾನದ ದೇವರ ನಂಬುವ ಇನ್ನು ಮರತ ಕುತ್ತಿನ ನಂಬುಜ ದೇವರ ನಮ್ಮ ದಯಪನ್ನಾಗ ಸಂಪ್ರದಾಯ ನಂಗೆ ತೊಜಿಪಾದ ಕೊಡ್ತಲಾಕನೆ ನಮ್ಮ ಒಂತೊಂದಿಲ್ಲ ಇನ್ನು ಒಂಜಿ ಗಾನದ ಕೊಟ್ಯಾಡು ಹೊರ್ಮ ಮಗನಿಗೆ ಒಂಜಿ ಗಾನದ ಕೊಟ್ಯ ಈ ಗಾನದ ಕೊಟ್ಯಾಡು ಕೊರಗಜ್ಜೆ ಈ ಗ್ರಾಮಡು ಬನ್ನಗನೆ ಓಲು ಕುತ್ತಾರ ಪದವುಡು ತಿಲಾಯಿನ ಟೈಮುಡೆ ಈ ಬ್ಯಾಗೋಡು ಕೋಲಾನಗವಡು ನೇಮವನಗವಡು ಈ ಅಜ್ಜೆ ಗಾಂಧ ಕೊಟ್ಟೆಯನ್ನು ಲೆಪ್ಪುಂಡು ಐತ ಸಂಬಂಧವಿನ ಆಜಿಲನ್ನು ಲೆಪ್ಪುಂಡು ಆ ಆಜಿಲು ಲೆಪ್ಪುನಾಗದ ಇಲ್ಲ ಆಜಿ ಏಲೆಲ್ಲು ಲೆಪ್ಪುನಾಗ ನಮ್ಮ ಗಾಂಧ ಕೊಟ್ಟೆಯನ್ನು ಲೆಪ್ಪುಂಡು ಅಪದ ಕಾಲೋಡಿ ನಂಗೆ ದೈವದ ಚಾಕಿರಿ ಉಂಡು ತುಳುಭಾಷೆಡೆ ಚಾಕಿರಿ ಅನ್ಪುಣಿ ಇತ್ತೆಗೆಂದ ಸೇವೆ ಅನ್ಪೀರು ಚಾಕಿರಿ ಆ ಟೈಮುಡು ದಿಂಚನೆ ಈ ಇಲ್ಲಗ್ ಬಸವೆ ಈ ಇಲ್ಲಗ್ ಕೊಂಬು ಈ ಇಲ್ಲಗ್ ಹಸುರುಕೊಡೆ ಕಂಡೊಡೆನ ಬಾರು ನೇನು ಮಾತ ಎಲ್ಲಂಜಿ ಆಟಿ ಕರೆದು ಸೋನಮನ್ನಾಗ ನಮ್ಮ ಈ ಗಾನದ ಕುತ್ತಿದ ಗಾನದ ನೇಟಾಯಿನ ಎಣ್ಣೆನು ಪಂಜಂದಾಯಗಲ ಸೋಮೇಶ್ವರ ದೇವಸ್ಥಾನಗಳ ನಮ್ಮ ಕೊರೋಡು ಅಪದ ಕಾಲೋಡು ಎಣ್ಣೆ ನಮ್ಮ ಕಿಲ್ಲಲ್ಲಿ ಮಂತೊಂತೀರಿ ಇತ್ತದ ಕಾಲೋಡು ಮನ್ಪೆರ ಆಪುಜಿ ಇತ್ತದ ಕಾಲೋಡು ನಮ್ಮ ದೇವೇರನ್ನು ಪ್ರತಿಷ್ಠೆ ಮಂತ ನಮ್ಮ ಅರೆ ಕೈ ಮುಗ್ಗಿನಿ ದಯಪನ್ನಾಗ ಕಾಲ ಬದಲಾವಣೆ ಒಂದು ಬತ್ತಂಡು ನನ್ನದ ದಿನಕ್ಕೂ ನಮ್ಮ ತೂಡಿ ಇಂಚ ಆಪುನು ಪಂದು ಇನ್ನು ಆತು ನಮಗೆ ಪೂರ ಈ ವ್ಯವಸ್ಥೆ ನಮಗೆ ಹಿರಿಯಾಕಲು ಕೊರನೇನು ಒಂದು ಗಾನದ ಕೊಟ್ಯ ಏರಲ ಕುಟುಂಬತ್ತು ಗಾಂಧ ಕೊಟ್ಟೆ ಬಂದ ಮುಲ್ ಗಾಂಧ ಹಾಕುಲ್ಲೇರ ಅಕ್ಕಳು ಈ ಗಾಂಧ ಕೊಟ್ಟೆ ಇರ್ತದೆ ಇದೈపోతుంది ನಕಲು ಇನ್ನು ಏನಾರ ಅಲ್ಪ ಗಾಂಧ ಕೊಟ್ಟೆ ಅಲ್ಪ ಗಾಂಧ ಹಾಕಲು ಮುಲ್ಪ ಗಾಂಧ ಹಾಕಲು ಇತ್ತಂದ ಈ ಇಲ್ಲದು ಪೋತಿನ ಹಾಕಲತ್ತಂದೆ ಎಂಕುಲೇ ಒಂಜಿ ಗಾಂಧ ಹಾಕಲು ಪನ್ಪಿನ ಇಜ್ಜಿ ಅಂಚಾದ ಪುನಃ ಪರಂಪರೆ ಇಡ್ದು ಬೈದಂಡು ಅಪದ ಕಾಲೋಡು ಗಾಂಧ ಕೊಟ್ಟೆ ಇತ್ತಂಡು 5 ಬಕ್ಕ ನಡುಟು ಅಂತ ಉಂದು ಅವು ಆಯ್ಜಿ 5 ಬಕ್ಕ ಇನ್ನು ನಮ್ಮ ಪ್ರಶ್ನೆ ಜ್ಯೋತಿಷ ಪ್ರಕಾರ ತೂನಾಗ ಗಾಂಧ ಕೊಟ್ಟೆ ಆವಡು ಪನ್ಪನ ಉದ್ದೇಶ ಆದು ಇನ್ನು ಮಾತಿರಲ್ಲ ಈ ಗಾಂಧ ಕೊಟ್ಟೆಗೆ ಒಂಜಿ ವಿಶೇಷವಾದ ಬಾಗಿ ಟೈಮ್ ಮುಡಿ ಏರೇ ಫೋನ್ ಮಂದಲ್ಲ ಪುರ್ಸೊತ್ತು ಪೂಜಿ ಐಗೋಸ್ಕರ ಆಟಿಡೊಂಜಿ ಪುರ್ಸೊತ್ತುಂಡ ತೂಕ ಬಂದು ಆಟಿದೊಂಜಿ ಕೂಟ ಮಂತಿನಿ ತುಂಬುದಾಕ್ಲು ಆಟಿಡ್ಲ ನಂಗೆ ಒಂದಲ್ಲ ಪುರ್ಸೊತ್ತಿತ್ತಂಡ ನಮ್ಮ ಆಟಿರೊಟ್ಟಿಗೆ ಸೇರ್ಗ ಅಂದು ಇನಿ ತಿನ್ಪುನೆ ಕಾವಡು ಪತ್ತುನೆ ಕಾವಡು ಏರೆಗ್ಲ ಬರಗಲ್ಲಜಿ ದೇವರು ಪ್ರತಿ ಒಂಜಿಲ್ಲ ಲೈತರ್ದನಿ ಪೋಂಡ ಕೋರಿ ಮಾಸ ಉಂಡೆ ಆಂಡ ಇನಿ ನಮ್ಮ ಜವಾಬ್ದಾರಿ ದಯ ಕೊಡ್ತೀನಿ ಅಕ್ಕಳು ಕಂದಲ್ಲೇ ಪಂಡ ಆಯ್ತ ಉದ್ದೇಶ ನಿಕುಲು ಬರೋಡು ಪಂದು ದಯಪನ್ನಾಗ ಬಾಗಿ ಡ್ಯಾಮುಡು ಕೇಂದ್ರ ನಂಗೆ ಪುರ್ಸೊತ್ತೇ ಇಜ್ಜಿ ದೇವನ್ನಾಗ ಏರೇಗೆಲ್ಲ ಪುರ್ಸೊಪ್ಪುಜ್ಜಿ ಮದುಮೆ ನನೊಂಜಿ ಕುಡೊಂಜಿ ಪಂಪ ಆಂಡ ನಮ್ಮ ಮೂಲ ಗಾಂಧ ಕೊಟ್ಟಿಯಾಗ ನಮ್ಮ ವರ್ಷೋಡು ಒಂಜಿ 2 ಗಂಟೆದ ಟೈಮ್ ನಮ್ಮ ಕೊರಡೆ ಒಂಜಿ ವರ್ಷದ ಪರ್ವ ಬೇತೆ ಬೇತೆ ಕಾರ್ಯಕ್ರಮ ಉಪ್ಪನಾಗ ನಮ್ಮ ಸೇರೊಂದುಪ್ಪ ಐಗೋಸ್ಕರ ಇನಿ ನಮ್ಮ ಈ ಒಂಜಿ ಕಾರ್ಯಕ್ರಮವನ್ನು ದೀತ ನನಾತ್ ಯಾನು ಪಾತೆಡೊಂಜಿ ರೋಹಿತನ್ನೇ ಬತ್ತೇರು ಆಟಿದ ಬಗ್ಗೆ ಮಸ್ತ್ ಗೊತ್ತುಂಡು ಎಂಕಿ 2 ಅವಕಾಶ ಕೊರನೆಗೆ ಧನ್ಯವಾದ ಮಾತೆರೆಗ್ಲ ಸುರು ಕಾದು ಸೋಲ್ಮೇಲೆ ಯಾನು ಇಡೇಗೆ ಒನಸುಂಡು ಒಂದು ತಿನ್ನಿಬೇರು ಪ್ರವೀಣ್ ಎಂಕಲ್ಲ ಆಟಿದ ಅಗೆಲು ಉಂಡು ಲೆತ್ತೀನಿ ಅಂಚೆ ನಾನು ಇಡೆಗೆ ಬತ್ತೀನಿ ಬತ್ತದ ನನಗೆ ಯಾನ ಐಕೆ ಸಮಯ ಎಲ್ಲ ಸರಿಯಾದ ಬೈಜಿ ಒಂಜಿ 4 ಗಂಟೆ ಅಂಡಿತ್ತೆ ರೇಪಂಡ ಯಾನೊಂಜಿ ಬೇತೆ ಕಾರ್ಯಕ್ರಮ ಬಿಡುತ್ತೆ ಅಪ್ಪಗ ಪ್ರವೀಣನ್ನೇ ಬಂಡೇರು ಮಸ್ತ್ ಪ್ರೀತಿ ಮೂಲ ಸಂಕ್ರಮಣಗಳಲ್ಲಿ ತಿತ್ತೇರು ಆನಿಲ ಬರ್ರಾಯ್ಜಿ ಇನಿ ಬರೋಡು ಒಂದು ಪಂಡೇರು ಅಪ್ಪಗ ಸುರೂ ಕಾದ ಪ್ರವೀಣನಾಗ ಎನ್ನ ಉಡಾಲ್ದಿಂಜಿನ ಸೊಲ್ಮೇನ್ ಸಂದಾಯ್ತ ಮತ್ತೊಂದುಳ್ಳೆ ಸೇದಿನ ಸ್ಟೇಜ್ ಇಡು ಮಾತೆರೆಗ್ಲ ಎನ್ನ ಬಿನ್ನರ್ ನಕ್ಲೆಗೆ ಎದುರು ಸೇದಿನ ಎನ್ನ ಅಪ್ಪೆರ್ಲು ತಗೆ ತಂಗಡದ ಮುಖ ಜೋಕ್ಲು ನಿಕ್ಲೆಗೆ ಉಡಾಲ್ದಿಂಜಿನ ಸೊಲ್ಮೇನ್ ಸಂದಾಯ್ತ ಮಲ್ತೊಂದು ಪುರ್ಲುದ ಕಾರ್ಯಕ್ರಮ ಆಟಿದ ಕುಟ್ಟತೆ ಗಾನದ ಕೊಟ್ಯ ಕಾನದ ದೇವಿ ದೇವಸ್ಥಾನ ಬಾರಿ ಪುರ್ಲು ಬಣ್ಣನೆ ಒಂಜಾತ್ ನಮಕ್ ಸಾಕ್ಷಿಲ್ ಪ್ರಮೂಲ್ ತಿಕ್ಕೊಂಡು ಯಾಕೆಂಡ ಕುತ್ತಾರು ಸಾರ್ಲ ಪಟ್ಟ ಬಂಡನೆ ಮಲ್ಲ ಪವಿತ್ರವಾಯಿ ನಂಚಿನ ಮಣ್ಣು ಎನ್ನ ಮದಿಪುಳ್ಳು ಓಲು ತಿಕ್ಕಂಡಲ ಅನ್ಪ್ಯಾನು ತುಳುವನಾಡ ಪರಶುರಾಮ ಸೃಷ್ಟಿ ನಾಗನಡೆ ಸರ್ಪಜಿಡ್ಡೆ ಪಂಚವರ್ಣದ ಪುಂಚದ ಮಣ್ಣು ಅನ್ಪ ಕುತ್ತಾರು ಸಾರ್ಲ ಪಟ್ಟನು ಯಾಕೆಂಡ ಆ ಸಾರ್ಲ ಪಟ್ಟದ ಅಧಿಕಾರದ ದೇವೇರ ಇರುಂದಕೇಂಡ ಪರಮಾತ್ಮೆ ಕೊರಗಚ್ಚಿ ಈ ಮನ್ನಡು ಸಾಕ್ಷಾತ್ಕಾರವಾದ ರುದ್ರಪಾದದ ಸ್ವಾಮಿ ಸೋಮನಾಥ ದೇವರಿಗೆ ತೆರೆತಗ್ಗ ಒಂದು ಮನ್ನಡುಪ್ಪುನಂಚಿನ ವಿಷ್ಣುಮೂರ್ತಿ ಪಂಜಂದಾಯ ಬಂಟ ಸತ್ಯಲುಗು ನೆನವರಿಕೆ ಮಲ್ತೊಂದು ತಾನ ಬೈದಿನಂಚಿನ ಸರ್ವ ಸತ್ಯಲುನ ಬಬ್ಬು ಸ್ವಾಮಿನ ದುಂಬುದಿ ಒಂದು ಕಟ್ಟಡೊಂಜಿ ಪೊರ್ತದ ಗಲಿಗೆ ಪ್ರಕಾರವಾದ ಸರ್ವ ದೈವ ದೇವರನ್ನು ದುಂಬುದಿ ಒಂದು ಪೊರ್ಲದ ಒಂಜಿ ಕಾರ್ಯಕ್ರಮ ಆಟಿದ ಕೂಟೋಡು ಪ್ರವೀಣನ ಏತು ಪಾತಿರ್ದರು ಗೊತ್ತು ಜಿಂಕ್ ಓಲ ನಿಕ್ಲೆ ತೆರೆದಿನೇ ಮಾತವಾತಿರಿ ನತಿ ಆಟಿದ ವಿಚಾರನು ಮಸ್ತ್ ಪಂದುಪ್ಪೇರು ನಿಕ್ಲೆಗೆ ಆಟಿ ಪಂಡ ಇಂಚಿನ ಒಂದು ವಿಚಾರ ಒಟ್ಟು ನಮ್ಮ 16 ತಿಂಗಳು ಬರ್ಪಿನಂಚಿನ ಒಂದೊಂಜಿ ಕಷ್ಟ ಕಾಲದ ತಿಂಗೋಲು ಒಂದು ಪಂಡ ಆಟಿಯಿಂದ ಬನ್ಪ ಒಂದುಲೆ ಆಟಿ ಪಂಡ ನಮಕ್ ಕೀರಿ ಕಟ್ಟದ ಬರ್ಪಿನಂಚಿನ ಬರ್ಸ ನಮಕ್ ಪಿದಯ ಪೋಯರ ಪೂಜಿ ಆ ಪೊರ್ತುಡು ನಮಕ್
ನಮ್ಮ ಊಪುರ ಅರೆಗಲೋಡು ಕೆಲವು ಸಂಗ್ರಹ ಮಲ್ತಿನಂಚಿನ ಇಂಚಿನ ಸೊತ್ತುಲು ಉಂಡತೆ ಬೆರ್ನ ಕ್ಯಾಂಟೀನ್ ಬೋಲನೆ ಗೊತ್ತಾಪುಳ ಅವಳು ಇಂಚಿನಂಡು ಕೊಡೆ ಉಪ್ಪಡು ಪಚ್ಚಿಡ್ದ ಕೊಡೆ ಕೊರಿಯರು ಅವಳು ಭಾರಿ ವಿಶೇಷವಾಯಿನದು ಯಾಕೆಂಡ ಪ್ರವೀಣನ ನಾನು ಮೂಲ ಬಾತದ ಮಿತ್ತು ಪುಗಾರನೊಂದು ಪ್ರಶ್ನೆ ಹತ್ತಿದೆ ಯಾಕೆಂಡ ಕೊರಗಜ್ಜ ನಡೆ ನಮ್ಮ ನಡೆ ಪನ್ಪಿನೊಂಜಿ ಕಾರ್ಯಕ್ರಮವನ್ನು ಮಲ್ತಿಯರು ಪ್ರವೀಣನ್ನಿ 5 ವರ್ಷ ಅಲ್ಲತೆ ಆಜನ ವರ್ಷ ಭಾರಿ ಯಶಸ್ವಿ ಕಾರ್ಯಕ್ರಮ ಒಂಜಾತ್ ನಮ್ಮ ಪ್ರತಿ ವರಿಯನ್ಲ ಶುದ್ಧ ಭಕ್ತಿಡ್ ಆ ಸಾವಿರ ಸೀಮೆದೊಡೆ ಕದ್ರೆ ಕಾಂತು ಮಂಜುನಾಥ ದೇವರನಲ್ಪ ಒಟ್ಟು ಮಲ್ತೊಂದು ಖಾಲಿ ಕಾರಡು ಆ ಪುಲ್ಯ ಕಾಂಡ ಹಿಡ್ದು ಇದೊಂದು 8 ಗಂಟೆದ ಪೊರ್ತು ಈ ಕುತ್ತಾರು ಬತ್ತೆತ್ತು ನಂಚಿನ ಪೊರ್ತು ಅಪಗ ನಿಖಿಲ್ 6 ಜನನ ಒಟ್ಟು ಮಲ್ಪೊಡು ಸಂಘಟನೆ ಉಪ್ಪು ಅರ್ನೊಟ್ಟಿಗೆ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಆ ಸಂಘಟನೆ ಉಪ್ಪು ಆಂಡ ಆ ಒಟ್ಟು ಮಲ್ಪುನಂಜಿ ತಾಕತ್ತು ಆ ದುಂಬುದೂಪಿನಂಚಿನ ಪೆಜ್ಜೆಪ್ಪುನು ಅವು ಪ್ರವೀಣನ್ನಾಗ ಅಂಚಾಯನಿರ್ದ ಅವರ 6 ಕೊರ್ನ ನುಪ್ಪುಂಡತೆ ಮಾತಿರೆಗಿಲ ನಿಜವಾದಿಲ್ಲ ಅವು ಬಡವಗೂ ಕೊಟ್ಟಿನ ನುಪ್ಪು ಬಡವಗೂ ಕೊರನೆ ನುಪ್ಪಾಯನಿರ್ದವರು ಅವ್ರನ್ನ ಕುಟುಂಬ ಸಂಸಾರ ಖಂಡಿತವಾದ ಪ್ರತಿ ಒಂಜಿ ನಡೆಟ್ಲ ಅವರಿಗೆ ಎಡ್ಡೆ ಭಾಗ್ಯ ತಿಕ್ಕೊಂಡು ಮನ್ಪಿನಂಚಿನ ವಿಚಾರ ಆಟಿದ ವಿಚಾರದ ಬರೆಯರ ಬಂದಾಗ ನಮ್ಮ ಹೊಸಗುರದ ಆಸಿಪ ಕೌಲ್ಯರು ಬೇರೆಗೆ ಪೂರ ವಿಚಾರ ಗೊತ್ತುಂಡು ಬಸ್ತು ಕಡೆ ಪಾತೆರು ಜಿಂಜ ಪಾತೆರನ್ನ ಬುಡ್ಚೈಟ್ ಆಡ ಕೀರಿ ಕಟ್ಟದು ಬರೋಂತಿನಂಚಿನ ವರ್ಷದ ಕಾಲಗೂ ನಮಕ್ ಎಡ್ಡೆ ಕಾರ್ಯ ಆಯರ ಬಲ್ಲಿ ಪನ್ಪಿನಂಚಿನ ನಂಬಿಕೆ ಎಡ್ಡೆ ಕಾರ್ಯಗೂ ಪಂಡ ಒಂದು 6 ತಿಂಗೋಲತ್ತು ಅನಿಷ್ಟ ತಿಂಗೋಲತ್ತು ಒಂದು ಎಡ್ಡೆನೇ ತಿಂಗೋಲು ದಾಯಕ ಏನಾಡ ಪುಟ್ಟಿನ ಬಾಲೆ ನಮ್ಮ ದಕ್ಕುಜ ಈ ತಿಂಗಳು ತಿಕ್ಕಿನ ಪುಟ್ಟಿನ ಬಾಲೆ ನಾವು ಆಟಿ ಬಂದು ದಕ್ಕುವನ ದಕ್ಕುಜ ಈ ತಿಂಗಳು ದಾಯಗೆ ಮಲ್ಪೆರ ಬಲ್ಲಿ ಇಂದು ಕೇಳ ನಮಕ್ ಸರಿಯಾಯಿನ ವ್ಯವಸ್ಥೆ ಜಿ ಇಂಚ ಅಂದೆ ಕಂಡೋಡು ಪೋಯರ್ಲ ಪುಜಿ ಅವಳು ಕೆಸರು ಬರ್ಸ ಇಟ್ಟು ಪೋಯರ ಪುಜಿ ನಮಕ್ ವ್ಯವಸ್ಥೆ ಮಲ್ಪೆರ ಪುಜಿ ನೇಮ ಮಲ್ಪೆರ ಪುಜಿ ಮದ್ವೆ ಮಲ್ಪೆರ ಪುಜಿ ಅವೇ ಎಡ್ಡೆ ಕಾರ್ಯ ಮಲ್ಪೆರ ಪುಜಿ ದೇಮಂಡ ಆತು ಬಂಗಂಡು ಏನು ಒಂಜಿ ಅರೇಂಜ್ಮೆಂಟ್ ಮಲ್ತದೆ ಅಲ್ಲಿ ಪುಡಾನ ಭಾರಿ ಕಷ್ಟ ಉಂಡು ನೇಮ ಮಲ್ಪುಡ ಅವಳು ಓಲ ಮದ್ವೆ ಮಲ್ಪುಡ ಹೈಕ ಬೋಡಾದು ನಮ್ಮ ಆಟಿ ತಿಂಗೋಲು ನಮಕ್ ಎಡ್ಡೆತ್ತು ಆ ಪೊರ್ತುಡೆ ನಮಕೊಂದು ತೊಜಂಕಲ್ ಆಪಿನವೇ ತಿಂಗೋಲು ಆ ತಿಂಗಳು ಆಪಿನ ತೊಜಂಕಿಗೆ ಪೆಲ್ತೇರಿಗೆ ಗುದ್ದುದು ಪಾಡ್ದೆ ನಮ್ಮ ತಿನ್ನೊಂದು 10 ಮತ್ತೊಪ್ಪ ಆ ಪೊರ್ತುಡೆ ಮದಿಮಾಯಿನ ಹೊಸ ಮದಿಮಲೆನು ಆಟಿ ಕುಲ್ಲರಲ್ಲಿ ತುಂಬೋಪಿನೊಂಜಿ ಕಟ್ಲೆಂಡು ಇಂದೇಟ ಕೆಲದಕ್ಲೆ ಇಂಚಿನ ವಿಚಾರನು ಮದಿ ತುಪ್ಪಿರ ಆಡ ಎಂಕ ತೇರಿನ ಮಟ್ಟದ ಆದಕ್ಕೇನೇನಾಡ ಆ ಮದಿಮಾಯಿನಂಚಿನ ವ್ಯಕ್ತಿಯರುಲೇನ ಪೊನ್ನು ಇಲ್ಲಡೆ ಬರ್ಪಿನಂಚಿನ ಪೊರ್ತುಡು ಆಯ್ ತುಂಬೇ ಬಾರಿ ಕಷ್ಟೋಡುಪ್ಪುನಂಚಿನ ಪೊರ್ತುಡು ಅಪಗ ಕುಡೊಂಜಿ ಜೀವದ ಆ ಒಂಜಿ ಅವೆಲ್ಲ ಯಾನು ತೂವಡತ್ತ ಪನ್ಪಿನ ಕಷ್ಟ ಕಾಲ ಗುಪ್ಪುನಂಜಿನ ಪೊರ್ತುಡು ಆಲ್ನ ಅಪ್ಪೆಲ್ಲದಕ್ಕಲು ಅಕ್ಲು ಲೆತೊಂಪೋದು ಆ ಲೆತೊಂಪೋದು ನಗ ಮೇನಂತ ದುನ್ನ ಕಮ್ಮಿ ಆಪುಂಡು ಕುಡೊಂಜಿ ಆತು ಅಕ್ಲ ಸಂಬಂಧ ಎಡ್ಡೆ ಆಪುಂಡು ಯಾಕೆಂಡ ಹ್ಯಾಗಲ್ ಆಪುಂಡು ಎನ್ನ ಮಾಮಿಲ್ಲ ಅಕ್ಲು ಬಾರಿ ಎಡ್ಡೆ ಜನಕ್ಕಲು ಎನ್ನ ಕಷ್ಟ ಕಾಲೋಡು ಬತ್ತೆ ಎನ್ನ ಬಡದಿಲ್ಲ ಲೆತೊಂಪೋಯರು ಎಂಕಲ ಒಂಜಿ ಆತು ಎಡ್ಡೆ ಮಲ್ತೇರು ಪನ್ಪಿನ ದೃಷ್ಟಿ ಅವು ಆ ದೃಷ್ಟಿಯಿಂದ ಇವೊಂದು ಅಪಗ ಆಟಿ ತಿಂಗೋಳು ಈ ಹೊಸ ಮದಿಮಾಲು ಈ ಒಂಜಿ ಅಪ್ಪೆಲ್ಲಡೆ ಬೋಪಿನಂಚಿನ ಕಟ್ಲೆ ಅಂಚೆನಿ ಬಕ್ಕ ಕುಲೇಕ ಮದ್ಮೆದ ಮತ್ತು ವಿಚಾರ ಉಪ್ಪು ಈ ಕುಲೇಕ ಮದ್ಮೆ ವಿಚಾರ ಯಾಕೆಂಡ ಕುಲತ ವಿಚಾರ ಅಂಚೆನ ಈ ತಿಂಗಳು ನಮ್ಮ ಪೂರ ನಮ್ಮ ಸೈತ್ ಪೋಯಿನ ಕರಿದು ಪೋಯಿನಂಚಿನ ನಮ್ಮ ಏರು ಬಂದುಲು ಅಕ್ಲೆಗೆ ದೀತಿನ ತಿಂಗೋಲು ಯಾಕೆಂಡ ದೈವಲೆ ನಮ್ಮೊಂಜಿ ಕಟ್ಲೆ ಮಲ್ಪ ಅದಕ್ಕೆಂಡ ಏ ಮುಲ್ಪಂಚಿನ ಮಲ್ಪರು ಗೊತ್ತುಜ್ಜಿ ದೈವಲೆಗೆ ಆಟಿ ತಿಂಗೋಲ್ದ ಈ ಒಂಜಿ ಸಂಕ್ರಮಣದ ಪೊರ್ತುಡು ನಮ್ಮ ಕೈ ಮುಗ್ಗಿನ ಪನ್ಪ ನನ್ನ ಪೇರಾಮರ ಪತ್ತಿಲೆ ಎಂದು ಪನ್ಪ ಒಯ್ನು ದೈವಲೇನು ಒಂಜಿ ತಿಂಗೋಲ್ದ ಕಾಲ ಪೇರಾಮರ ಪತ್ತಿಲೇನು ಅಂಚ ಬಣ್ಣದ ದೈವಲು ಗುಂಡೋಡಿಜ್ಜಿಂದ ಅರ್ಥ ನಮಕ್ ಆ ತಿಂಗಳು ಒಂಜಿ ತಿಂಗೋಲ್ಗು ತುಡರ್ ಪತ್ತೇರ ನಮ್ಮಡ ಕಾಸಿಜ್ಜಿ ಎಣ್ಣೆ ಕನೇರ ಕಾಸಿಜ್ಜಿ ಬತ್ತಿ ಕನೇರ ಕಾಸಿಜ್ಜಿ ಇಂಚ ಮಾತೊಪ್ಪುನಾಗ ನಮ್ಮ ಆ ತಿಂಗಳು ಒಂಜಿ ತಿಂಗೋಲು ನಮ್ಮ ದೈವಲೆಗೆ ತುಡರ್ ದೀಪ ಜೊತೆ ಮುಲ್ಪಾವು ದುಂಬುರು ದಿಂಚ ಬೈದಿನ ಕಟ್ಲೆ ಪ್ರಕಾರವಾದ ತುಡರ್ ಅರ್ಲಾತನು ಮಾತಾತಂದು ಕೆಲವು ಇಲ್ಲಡೆ ಆಪುಜ್ಜಿದೆ ಏಕೆಂಡ ಒಂಜಿ ತಿಂಗಳು ಕಷ್ಟ ಕಾಲೊಪ್ಪುನ ಪಗ ಸೋನದ ಒಂಜಿ ತಿಂಗೋಲು ಐತ ಪರಿಪೂರ್ಣತೆದ ಒಂಜಿ ಇದು ಕೊರ್ಪಿಂದ ಏಕೆಂಡ ಸಂಭ್ರಮ ಐತೆ ಆಷಾಢ ಬಕ್ಕತ್ತೆ ಶ್ರಾವಣ ಅನ್ವನ್ಪ ಮಕ್ಕಳಿಗೆ ಕಟ್ಟದಕ್ಲೆಗೆ ಈ ತಿಂಗಳದ ಒಂಜಿ 15 ಕರಿಪೆಟ್ಟಿಗೆ ಅಕ್ಲೆಗೆ ನನ್ನ ಶ್ರಾವಣ ಶುರು ಆಪುಂಡು ಅಂಚ ನಮ್ಮ ಕಟ್ಲೆ ಇಂಜಿನಂದಕ್ಕೇಂಡ ಆಟಿ ತಿಂಗಳು ಮಸ್ತ್ ವಿಚಾರ ಉಂಡು ಪಾಲೆದ ಕೆತ್ತದ ಕಷಾಯ ಬರ್ಪಿನ ಅದು ಉಪ್ಪಡು ದಯಪಂಡ ಮಸ್ತ್ ನಮ್ಮ ಕೀರಿ ಕಟ್ಟದು ಬರ್ಪಿನ ಬರ್ಸೋಗು ನಮ್ಮ ಮೈ ಪೂರ ಚಳಿ ಬರ್ತದೆ ನಮ್ಮ ಉಲಾಯಿಡು ಉಪ್ಪುನಂಚಿನ ಪೊರ್ತುಡು ರೋಗ ರುಜಿನಲ್ ಜಿಂಜಾಪಿನಂಚಿನ ಪೊರ್ತುಡು ಆ ಪಾಲೆದ ಕೆತ್ತದ ಕಷಾಯ ಅದು ಅಮಾವಾಸ್ಯದಾನಿ ಪರನುಂಡ ಅವೊಂಜಾತು ಮರ್ದ ಅದು ನಮಗೆ ಫಲಿಪುಂಡು ಉಲಾಯಿಡುಪ್ಪುನ ಒವೇ ರೀತಿದ ನಮ್ಮ ಇಂಚಿನ ಪೂರ ನೆಗೆಟಿವ್ ಉಂಡ ಇನ್ನು ಪೂರ ದಕ್ಕುಂಡು ಪನ್ಪಿನಂಚಿನ ನಂಬಿಕೆ ಒಂಜಿ ವಿಚಾರ ಬಕ್ಕ ಆಟಿಡು ಮಸ್ತ್ ನಮ್ಮ ಕಾರ್ಯಕ್ರಮಗಳು ಮತ ಆಪುಂಡು ಎಂಚಿನ ನಮಕ್ ಮೂಲೆಂಚಿನ ಪಿನಿತ ನೀತ ದಿನ ಆಟಿದ ವಲಸರುಂಡೆ 14 ಕಟ್ಲೆದಲ ಕ್ರಮಲ ಆಪುಂಡು ಅವಲಾಪುಂಡು
ಮಸ್ತ್ ವಿಚಾರಗಳು ಮಸ್ತ್ ಆಟಿದ ವಿಚಾರಗಳು ಜಿಂಜಾನ್ ಪಾತೆರ ಹೋಗಿದ್ದೆ ಏಮಣ್ಣ ಪೊರ್ತುಲ್ಲ ಆತನ ಪ್ರವೀಣನಿತ ಬಂದು ಪೇರು ಯಾನ್ ಪಾತೆರು ಅಂತ ಜಿಂಜಾನ್ ಪಾತೆರ ತಯಾರಿಸಿದೆ ಏಕೆನ್ನ ನಿಕ್ಲೆ ತೆರೆದಿನ ವಿಚಾರ ನಾನು ಪನೋಡತ್ತೇವೆ ಅಂಚ ಯಾನು ತೆರೆದಿನ ವಿಚಾರ ನ್ಯಾಪಣ್ಣ ನಿಕ್ಲೆ ಕೆಲದಕ್ಕಲು ಕೇನುವರು ಗಳಿಗೆ ಮುಟ್ಟದೆ ಏಕೆನ್ನ ಕೇನುವರು ಆ ಒಂಜಿ ಅರೆಕೊತ್ತಿನ ಟೈಮ್ ಶೆಡ್ಯೂಲ್ ಉಂಟು ಒಂದು ಆಯ್ಕೆ ಬಳ್ಳದು ನಿಕ್ಲೆ ಮಾತ ಗೊತ್ತಿತ್ತಿನ ವಿಚಾರ ಪೊರ್ಲುದ ವಿಚಾರ ಎಂಜಿನಕೇನಿಲ್ಲ ನಿಕ್ಲೇನು ಮಾತೆರೆಲ್ಲ ಒಟ್ಟು ಮಲ್ತದೀನಿ ಮುಲ್ಪ ಸೇರಾದಿರತ್ತ ಇಂದು ನಮ್ಮ ಬಾರಿ ಪೊರ್ಲುದ ಕೆಲಸ ಯಾಕೆಂದ ಇಂದು ನಮ್ಮ ತಾವೊಂದಿಜ್ಜಿ ಇನಿ ನಮ್ಮ ದೈವದ ಕೆಲಸ ಆಪಿನಲ್ಪ ಪೊರ್ತುಡು ಏತ ಕರೆಕ್ಟ್ ಏತ್ ಜನ ಸೇರುವರು ಪಲ್ಲೆತ್ತೆ ಅಂದು ದುಂಬು ನಮ್ಮ ಭೂತೋಗ ಆಪಿನಂಚಿನ ಪೊರ್ತುಡು ಇಡೀ ಕುಟುಂಬ ಸೇರುಂಡು ಕಾಂಡೆ ಕೋರಿ ಪೊಜೆಂಕದ ತೊಲ್ಲುನ ಇರ್ದು ಬತ್ತಿನ ಐನು ಪೂರ ನಮ್ಮನೆ ಮಾತ ಮಲ್ತು ಅಂತ ಇತ್ತೆ ಪೂರ ಅಕೇರಿಗೆ ಬರ್ಪಿನ ಚಾಕಿರಿಗೆ 2 ಜನ ಬರ್ಪೇರು ಚಾಕಿರಿಗೆ ಬತ್ತಿನ ಆಯನೆ ಪೂರ ಕೋರಿ ತೊಲ್ಲುಲ್ಲ ಆಯನಿ ಪೊಜೆಂಕುಲ್ಲ ಆಯನಿ ಕಜಿಪುಲ ಮಲ್ಪುನೆ ಬಲ ಸೇರಲ್ಲ ಅಯನಿ ನಮ್ಮ ಮಕ್ಕಳು ಬಳಸಿದ್ದೀರು ಐದಕ್ಕೆ ಬಳಸದಾದಕ್ಕೆ ಉನಿಯರನಾಗ ನಮ್ಮ ಏತು ಕೇನು ಲಾಸ್ಟ್ಗೆ ಎಣ್ಣೆ ತಗೋ ಕೊಡ್ಪಿನ ಕಾಸು ಅಂದು ಎಣ್ಣೆ 1,000 ಪೂರ ಮಾತ ಕಲೆಕ್ಷನ್ ಮಲ್ಪನು ಮಾತು ಒಟ್ಟಿಗೆ ಪಾಡ್ದು ಬಕ್ಕ ನಾನು ನೆಕ್ಸ್ಟಿಗೆ ಆಂಡ ಆನಿದ ಸಂಭ್ರಮ ಎಂಚತ್ತಿಂದಿಕೇಂಡ ನಮ್ಮ ಒಟ್ಟಿಗೆ ಒಂಜಿ ಸೇರ್ನೇ ಒಂಜಿ ಖುಷಿ ದಯಕೆಂಡ ಇನ್ನು ಒಲ್ಪದ ಪೂರ ಕುಟುಂಬ ಬತ್ತದ ಒಂಜಿ ಸೇರ್ನ ಆದಿ ನಮ್ಮದ ಕಷ್ಟ ಸುಖವನ್ನು ನಮ್ಮ ಪಾತೆರೊಂದು ಆ ಒಂಜಿ ನಮ್ಮ ಎಂಚಿನತ್ತಿನ ಶೇರ್ ಮಲ್ಪೋನ ಒಂಜಿ ಭಾರಿ ಪೊರ್ಲದ ಒಂಜಿ ಆದಿನ ದಿನತ್ತಿನ ಇಂಥ ದಿನದ ಆದೊಂಡು ಇನಿ ಪೂರನ ತಕ್ಲಕಲು ಮತ ಬ್ಯುಸಿ ಕೆಲಸ ಜನಿನೆಲ್ಲ ಬ್ಯುಸಿಯೇ ಟೋಟಲಿ ಈ ಮೊಬೈಲ್ ಬತ್ತಿಬಕ್ಕ ನಮ್ಮ ಈ ಪೂರ ಕಾಲಘಟ್ಟದ ನಮ್ಮ ಮರೆತು ಪೋತು ಪ್ರತಿಯೊರಿಯನ್ನೆಲ್ಲ ಈ ಕೈಟ್ ಕಿಸೆಟ್ ಒಂಜಿ ಬೆಲ್ಲೆ ಪೆದ್ದಿನ ಬಾಲೆಲ್ಲ ಕನಿಪ್ಪುನು ಮೊಬೈಲೇ ಬೆತದಾಲ ಜಿತೆ ದೈವದ ಕೊಡಿಯಡಿಗೆ ಪೋನಲ್ಲ ಅವಳು ದೈವ ಅವಳು ಎಂಚಿನ ಸಂಧಿಪಾರ್ದನ ಪನ್ಪುಂಡ ಅವಳು ಎಂಚಿನ ಅವಳು ಕಟ್ಟಲೆ ಆಪುಂಡ ಅಕ್ಕಲು ಮೊಬೈಲೇ ಉಪ್ಪಿರತ್ತಂದೆ ಇನಿ ಮಾತ್ರ ಒಂಜಿ ಖುಷಿ ಎಂಜಿನ ಗಂಡು ಏರ್ಲ ಮೊಬೈಲ್ನು 11 ಜೇರು ಒಂಜಿ ಪುಣ್ಯ ಹೊರಡು ಕೆಂಡ ಮೊಬೈಲ್ ತೀರ್ಪದ ನೋಡು ಒಂಜಿ ವೀಡಿಯೋ ಬೋರ್ಡ್ ಆಪುಂಡತ ಜೋಕುಲು 11 ಜೇರು ದಾಯಗಂಡ ಆತು ನಮ್ಮ ಅಥವಾ ಹೂ ನಮ್ಮ ತಪ್ಪುಂದು ಮನ್ಪುಜಿ ಎನ್ನ ಮಗಲ್ಲ ಅಂಚೇನೆ ಅಲ್ಲ ಮಸ್ತು ಪೊರ್ತು ಮೊಬೈಲ್ ಪಪ್ಪ ಮೂಲ ಸ್ಪೀಚೇ ಮಲ್ಪಡತ್ತಂದೆ ಓಲ್ಲ ಇಲ್ಲಡ್ಪೋಣ ನಮ್ಮ ಮಗಳೆಲ್ಲ ಸರಿ ಮಲ್ಪರ ಅಪ್ಪುಜಿ ದಯಕೆಂಡ ಇತ್ತದ ಜೋಕುಲೆಗ್ ಏತು ಈ ಜ್ಞಾನ ಏತುಂಡು ಪಲ್ಲೆ ತೊಜು ಪಲ್ಲೆದುಕ ಜನರಲ್ ನಾಲೆಜ್ ಏತುಂಡು ಪಲ್ಲೆ ದಾಲಜ್ಜಿ 0 ನಮ್ಮ ದುಂಬು ದಕ್ಕಲುಲ್ಲತೆ ದುಂಬು ನಮ್ಮ ಸಾರತ್ತ ಒರ್ಮನತ ಸೊನ್ಪೊರ್ದು ದುಂಬು ಕಾಲ್ತಿನಕ್ಲು ಮಾತೊಲ್ಲರತ್ತೆ ನಮ್ಮ ನಿಜವಾದ ನಮಗಿತ್ತಿನ ಜ್ಞಾನ ಭಂಡಾರ ಇತ್ತ ಜೋಕ್ಲೆ ಈಜೆ ಇಚ್ಚಿ ಒಂಜಾನಲತ್ತೆ ಪ್ರಶ್ನೆಗೆ ಪ್ರಶ್ನೆಗೆ ಉತ್ತರ ಕೊರಿಯರೆ ಸಾಧ್ಯನೇ ಜೀವನ್ ಪ್ಯಾನ್ ಎನ್ನ ಇನ್ಕ್ಲೂಡಿಂಗ್ ಎನ್ನ ಮಗಾಲ್ ಸೇರಿದು ಇಂಗ್ಲೀಷ್ ಮೀಡಿಯಮ್ದವರು ಏರವಡು ಈರಿಗೆ ಹೆಚ್ಚು ಬರ್ಚಿ ಫ್ರೀಡಮ್ ಫೈಟರ್ನಗಳ ಇರು ಕೇಳಿ ದಾತಂದು ಕೇಳಿ ಇತ್ತದ ಪ್ರೈಮ್ ಮಿನಿಸ್ಟರ್ ಒಂಜಿ ಗೊತ್ತುಪುನು ಆರು ಫೇಮಸ್ ಉಲ್ಲೇರು ಪ್ರೈಮ್ ಮಿನಿಸ್ಟರ್ ಒಂಜಿ ಗೊತ್ತುಪ್ಪು ಬಾಕಿದಾಗ ಕೇಂದ್ರ ಏರ ಗೊತ್ತಿದ್ದ ಕೇಂದ್ರ ಈ ಮೊಬೈಲ್ಲ ಈ ನಮ್ಮ ಬೇತ ಜಗತ್ತಿಲ್ಲ ದಯಪಂಡಿತ ಜೋಕುಲಿಗೆ ಪನಿಯರ್ಲ ಆಪುಜ್ಜಿ ಎಂಚ ಪಂಡ ಪಣ್ಣುಂಡ ಜೋಕುಲು ನಮ್ಮ ಕಪ್ಪಮ್ಮ ಅದು ಬೋತಿಯರು ನಮ್ಮ ಜೋಕುಲು ಆತ ನಮ್ಮ ತರೇನೆ ತಗ್ಗೋಡು ಒಂಜಿ ಜೋಕುಲು ನಟ್ಟು ನಮ್ಮ ತರೇನೆ ತಗ್ಗೋಡು ಅಕಲ ಇಂಜಿನ ಡಿಮಾಂಡ್ ಉಂಡು ಆತ ನಮ್ಮ ಮಲ್ತಿಜಿದ ನಮಕ್ ಬದುಕೇರ ಸಾಧ್ಯನಿಜ್ಜಿದೆ ಏಕೆಂಡ ಆತ ಕಷ್ಟ ಪ್ರವೀಣ ಮಗ ಅಲ್ಪ ತೂಂದಿಲ್ಲ 2 ಜಲ್ಲ ಜೋಕುಲು ಹಾಕಲು ಅಕಲ ನಂಗೆ ಕೊಂಚ ಸಂಸ್ಕಾರ ಅಂತ ತೀ ಹಾಕಲ್ಲ 2 ಜಂತ ಜೋಕುಲೆಲ್ಲ ಒಂಜಿ ಬೇರೆ ಒಂಜಿ ಅವಳು ಹೋಟೆಲ್ ಮಲ್ದೇರು ಕಡೆಕಾರಡು 2 ಜಂತಲ್ಲ ಏತು ಶೋಕದ ಬೇಲೆ ಗೊತ್ತುಂಡೆ ಹಾಲು ಬಾಲೆ ಬಲಸುವಾಲು ಬಲು ಅಕೇರಿಗಾನಾಗ ಕ್ಲೀನ್ ಮಲ್ಪಾಲು ಒಂದು 6 ಕಲ್ಪಾದ ಗೊತ್ತಿನ ಒಂಜಿ ಸಂಸ್ಕಾರ ಒಂದು ಪೊರ್ಲು ಬೇಕೆಂಡ ಇಂಕ ಅವು ಮಸ್ತ್ ಖುಷಿ ಅಂಡ್ ಯಾನು ಇಂಕ ಆಸೆ ಅಂಡ್ ಅಕ್ಲ ತೂನಗ ಇಂಚಿನ ಜೋಕುಲು ಒಂಜಿ ಉಲ್ಲೆ ರತ್ತ ಅಂದು ಯಾನೊಂದು ಮುಖಸ್ತುತಿ ಬಾತಿರ್ನತ್ತು 2 ಜಲ್ಲ ಉಲ್ಲೆ ರಕ್ಲು ಇಂಕ ಭಾರಿ ಖುಷಿ ಅಂಡ್ ಹೇಗೈತನ ಆ ಜೋಕುಲುತ್ತೆ ಏರು ನಮ್ಮೊಟ್ಟಿಗೆ ಶೇರ್ ಆಪಿರ್ ಬಲ್ಲಿ ಏರ್ಲ ನಮ್ಮ ಸೇರೊಂಜೇರು ಅಪ್ಪನೊಟ್ಟಿಗೆ ಅಪ್ಪೆ ಏತು ಎಂತು ಭಂಗ ಬರ್ತದು ಎಂದಿನಲ್ಲ ಆ ಅಪ್ಪನೊಟ್ಟಿಗೆ ಇಜ್ಜೇರು ಅಪ್ಪ ಅಮ್ಮನ ಕಲುಂಡತಿ ಸ್ಕೂಲಿಗೂ ದಾಲ ಕಾಸು ಮೀನಿತ್ತ ಇನಿ ಕನೇರ ಬಂಡೇರಡ ಲೇ 25,000 ಕನ್ನಡ ಇನ್ನು ಕಟ್ಟೆರನೆ ಬಂತೇರು ನಮ್ಮ ಏತು ಕಷ್ಟ ಉಳ್ಳನ ಇನ್ನು ಎಂಚಿನ ಅವು ಅಕ್ಲೆ ಅರ್ಥ ಆಪುಜಿ ಆಂಡ ಅಂಚಿತ್ತಿನ ಜೋಕುಲ್ಲ ಇತ್ತೆ ಉಲ್ಲೇರು ಬಂದ್ಪಿನ್ನೆ ಕೊಂಚಿ ಸಾಕ್ಷಿ ಉಂಡು ಬಂದುಲೆ ಅಂಚಾದು ಪುನಗ ಮಾತೆರೆಗಲ ನಿಕ್ಲೆಗೆ ಆಟಿ ತಿಂಗೋಲು ಬಂದುಲೆ ದೈವಲೇನು ಪೂರ ಗಡಪುರ ನಂಚಿನ ಪೊರ್ತುಂದು ಅನ್ಪೇರು ಗಡಪುರ ಜೇರು ಒಪ್ಪೊಕ್ಕಡೆ ಅವು ನಮ್ಮ ಪಂತಿನ ದೇವನ ಮುಲ್ಲವಕ ದಾಲಜ್ಜಿಂದು ಇತ್ತೆ ನಮ್ಮ ಪೂರ ಬಲಸುವ ದೈವಲ್ ತಿನ್ಪುಣ್ಣ ಪೂರ ಬಲಸುದ್ವಯ ಇತ್ತೆ ಮಲ ಅಜ್ಜಗೆ ನಿಜವಾದ ಅಜ್ಜಗೆ ಇಂಚಿನ ಕೇಂಡ ಕಲೀಲ ಬಾಕಿದ್ದಲ್ಲ ಇತ್ತೆ ಪೂರ ಬ್ರಾಂಡೆಡ್ ಮತ್ತು ಬೈದುಂಟು ಯಾಕೆಂಡ ಆಯೆ ಪರ್ಪಿನ ಬ್ರಾಂಡೆಡಿನ ಅಜ್ಜಗೆ ದೀಪಿನಿ ಇದು ಬಂದು ನಾವು ಫೋನ್ಗೆ ಎಂಕೆ ಕೊರ್ಲೆ ಅಂದು ಎಂಡನು ಯಾನು ಎತ್ತೋ ಕಡೆ ಮದಿಪು ಬೋತಿನಿ ತೂತ್ಯಾನು ಮಲ್ಲ ಸ್ಕಾಚ್ ಕನಪಿನಿ ಅವು ಫೋನ್ ಮಾತ್ರ ಎಂಕೆ ಕೊರ್ಲೆ ಮೀನು ಐನೊಂಚೂರು ಬರಿಕಿದಿಲ್ಲ ಐಲ್ ಎದುರು ತೋಜಂದಿಲ್ಲ ಕನದಿ ಯಾರು ಅನ್ಪೇರು ಎಂಚ ಎದುರು ತೋಜುಲಕ ಬರ್ಚಿಂದು ಬಕ್ಕ ಅಂಚಿಗೆ ಬಲ್ಪ್ಲೇನು ದಯಕೇನ ಆತ್ ಗಂದಾತಂಡು ಅಂಚಿತ್ತಿನ ಈ ಪವಿತ್ರವಾಯಿನಿಂಚಿನ ಪರಮಾತ್ಮ ಕೊರಗ ಜಿಮುಲ್ಪ ಒಂಜಿ ಮಲ್ಲ ಸಾಕ್ಷಾತ್ಕಾರವಾದ ನೆಲೆಯಾಯಿಂಚಿನ ಮಣ್ಣು
ಅಜ್ಜನ ಒಂಜಿ ಎಲ್ಲ ಚರಿತ್ರೆ ಒಂಜಿ ಪನೊಲಿ ಅಂಜಿ ರಡೇ ರಡೇ ಶಬ್ದಡು ಪನ್ಪೇನು ಬಕ್ಕ ಹೆಚ್ಚ ಪಂಡ್ರ ದೇವನಕಲು ಮಾತು ತೆರೆದಿನಕಲು ಬಂದುಲೆ ಇನಿ ಅಪ್ಪೆ ಕೊರಪೋಲು ನಾ ಪುಣ್ಯದ ಗರ್ಭಡು ಭೂಮಂಡಲ ಗುದಿತು ಬತ್ತಿನ ಒಂಜಿ ಸತ್ಯತ್ತಿನವು ಕೊರಗಜ್ಜಿ ತನಿಯೇ ಪನ್ಪಿನಂಚಿನ ಪುರಪುಡು ತನ್ನ ಏಳು ಕೊಪ್ಪದ ಅಕಲ ಕೊರಗ ಜನಾಂಗದಕಲು ಅಲಿಯಂತ್ರಾಪಿನಂಚಿನ ಪೊರ್ತುಡು ಆ ಕೊಪ್ಪಗು ಆ ಚೀರುಮುಲ್ಲುದ ಕಂತಾದು ಬಡಕಾಯ್ದ ಬಾಕಿಲು ನಂಚಿನ ಪೊರ್ತು ನಮ್ಮ ಕಟ್ಲೆ ಪ್ರಕಾರವಾದ ಎನ್ಸೂರ ಬರ್ಕೆ ಮೈರಕ್ಕೆ ಬೈದದಿ ಮಗೆ ಚೆನ್ನೆ 10 ಬೈದದಿ ಬರ್ಪಿನ ಕಟ್ಲೆ ಪ್ರಕಾರವಾದ ಈ ಅಂಡಗ ಕುಂಟುಜ್ಜನಿಂಚಿನ ಬಾಲೆ ಕೀರಿ ಕಟ್ಟು ಬುಲಿಪುನಂಚಿನ ಪೊರ್ತುದು ಆ ಅಪ್ಪೆ ಬಾಮಿದಿಲಿಪ್ಪುನು ಏರನು ತನಿಯನು ಎಂಚಾಂದಕ್ಕೆ ಏನಾಡ ನನ್ನ ಒಂಜಿ ಪೊರ್ತುಡು ಲೆಪ್ಪುನಗ ಜಾತಿ ಕುಲ ಬಂದ್ರನ್ನು ಕೇಂದ್ರಲೆತ್ತೊಂದು ಬರ್ಪಿನಂಚಿನ ಎನ್ಸೂರ ಬರ್ಕೆ ಕಷ್ಟಡಿತಿನೇನು ಮಿತ್ತಗ ಕಂತದು ಉಂತಾದು ಮಲ್ಲ ಸಿರಿ ಸಂಪತ್ತು ಬೆಳಗಾದು ಕೊರ್ನ ದೈವತ್ತಿನ ಏರಿಂದ ಕೊರಗಜ್ಜಿ ಆನಿದ ಕಾಲೋಡ್ಲ ನಿಖಲೆಗ ಮಸ್ತು ಪುಂದಾನೆಪ್ಪ ಪಂಜಂದ ಬಂಟನ ಸ್ಥಾನಮಾನ ಒರ್ತು ಕೊರ್ನಿಯರಿಂದಕೇಂದ್ರ ಪರಮಾತ್ಮ ಕೊರಗಜ್ಜೆಂದು ದಾಯಗಿಂದಕೇನಂದ್ರ ಕೊರಗಜ್ಜನ ಮಲ್ಲ ದಿವ್ಯವಾಯಿನ ಶಕ್ತಿ ಆನಿದ ಆ ಪರಮಾತ್ಮ ಈ ನಿಖಿಲ ಈ ಮನ್ನಡು ಲೆತ್ತಿನಲ್ಪ ಹೋಗೊಂದುಲ್ಲೇರ್ದು ಯಾಕೆಂಡ ಯಾನು ಎತ್ತೋ ಕೆಲಸ ಕಾರ್ಯಕಜ್ಜೋನು ಮಲ್ಪುಂಡಲ್ಲ ಎನ್ನ ಸುರೂತೆನ್ನ ಪುರಾಪ ಏನು ಲೆಪ್ಪುನೇನು ಅಜ್ಜಾನು ಯಾನು ಇಲ್ಲೇ ಬಾಲೆಡದಲ್ಲಿ ಇದ್ದೀನಿ ಇತ್ತೆ ಬನ್ನಗೊಂದು ನಿದರ್ಶನ ಅಂಡು ಎನ್ನ ಕಾರ್ ಬತ್ತೊಂದು ಬತ್ತೆ ಕಾರ್ ಏನು ಬೈಕ್ ದ ಕೀನಾಡೊಂದಿಲ್ಲ ಕೀ ತಿಕ್ಕಿದ್ದಿ ಕೋಡೆ ಎಲ್ಲ ಬಿಡದಿಲ್ಲ ಏನು ಕುಡ್ಲಾಗ ಹೋದಿತ್ತ ಹೋದು ಬನ್ನಾಗ ಇಲ್ಲದ ಕೀಲ ಇಟ್ಟುಂಡು ಬಂದು ಅಲ್ಲಿ ಕೀದೆತ್ತಲು ನಾಡು ಸೊಯಜ್ಜಿ ಲಾಸ್ಟಿಗೆ ಏನು ಕಾರ್ ಪೆತ್ತೊಂದು ಹಿಂಗೆ ಬೈಕ್ ಕಾರ್ ಇರೋದು ಬೈಕ್ ಸುಲಭ ದಯಕೆನ್ನಡ ಇಡೇ ಓನಿಡು ಪುರ ಪೋಯಾರ ಎಡ್ಡೆ ಹಾಪುಂಡು ಬಕ್ಕ ಸ್ಪೀಡ್ ಪೋಯಾರ ಹಾಪುಂಡು ಅಂಚ ಬನ್ನಾಗ ಲಾಸ್ಟ್ಗೆ ಏನು ತೊಕೊಟ್ಟು ಹೋದು ಏನು ಸಾಮಾನು ಪತ್ತೊಂದು ಪತ್ತದಾನಾಗಲ ಕೀತಿಕ್ಕೊಂದಿಜ್ಜಿ ಕೀತಿಕ್ಕಜ್ಜಿ ನನಗೆ ಅಂಪಂಡೆ ಪ್ರವೀಣನ ಅನ್ನಿಲ್ಲೇರು ರವಿನನ್ನೇನು ಬನ್ನಗೆ ತೆರಡ ಇನ್ನು ಡೈರೆಕ್ಟ್ ಮಲ್ಪ ಅದು ಬಿಡ್ಪೇನು ಒಯ್ನು ಗಾಡಿನಿಂದು ನಾತು ಬರ್ತಾನೆ ಬಾಲ ಅಜ್ಜಾಗಿತ್ತು ಅಪ್ಪಗೆನ್ಯಾಲು ಅಜ್ಜ ಉಲ್ಪ ಇತ್ತಿನ ಗೊತ್ತಜ್ಜಿ ಕೀ ಬರ್ತದೆ ಕೈ ಇಟ್ಟು ತಿಕ್ಕೊಂದು ಕೀ ಇತ್ತೆಂದು ಬನ್ನಗೊಂದು ನಿದರ್ಶನ ತೀನೇನು ಅಂಚ ಎಂಕ್ಲೆಗೆ ಲೆತ್ತಿನಲ್ಪ ಎಂಕ್ಲೆ ಒಂಜಿ 10 ರೂಪಾಯಿದ ಪಡಿಕೊರ್ಲ ಅಜ್ಜ ಅಂದ ಬನ್ನಾಗ ಒಂಜಿ ಕೋಲೋಗ ಎಂಕ್ಲೆ ಬುಕ್ ಹಾಪುಂಡಪ್ಪ ಗನಿ ಮುರಂಡಿ ಎಂಕ್ಲೆಗೆ ಒಂಜಿ ನೆನಪಾನಿ ಒಂಜಿ ಕ್ಷೇತ್ರೋಡು ಒಂಜಿ ಮಂಗಳಾರದಾನಿ ಮುರನೆತ್ತಾಯಿ ದುಂಬುದ ಮಂಗಳಾರದಾನಿ ಎಂಕ್ಲೆಗೆ ಒಂಚ ದಾದನತ್ತೆ ಮರಿಯಲೋಡು ದಾಲಜ್ಜಿ ಮಲ್ಲ ಒಂಜಿ ಪಡಿಕೊರ್ಲೆ ಅಂದ್ ಬನ್ನಾಗನೆ ಒಂಜಿ ಕಾಟಿ ಬಲ್ಲೋಡು ಎಂಕ್ಲೆ ಒಂಜಿ ಕೋಲ ಬುಕ್ಕ ಅಂಡು ಖುಷಿ ಅಂಡು ಪೋಂಡು ಅಜ್ಜಿ ಒಂಜಿ ಪಡಿಗೊರಿ ಪೊರ್ರದ ಒನಸು ಕೊರಿ ಅಜ್ಜಿ ಎಂಕ್ಲೆ ಒಂಜಿ ಸ್ಥಾನಮಾನ ಕೊರಿ ಮಲ್ಲ ರೀತಿಲಿ ಒಂಜಿ ಬೆಳಗಾದು ಕೊರಿ ಇಂಚಿತ್ತಿನ ಪವಿತ್ರವಾಯಿನಂಚಿನ ಕ್ಷೇತ್ರದಲ್ಪ ಈ ಆಟಿದೊಂಜಿ ದಿನ ಕಾರ್ಯಕ್ರಮ ಇನ್ನು ಮಲ್ತಿನಂಚಿನ ಪ್ರವೀಣನ ಈ ಸಾರಥ್ಯದ ಪ್ರತಿ ಒಂಜಿ ನಮ್ಮ ವೇದಿಕೆ ಡುಪ್ಪುನ ಬಂಧುಲೇಗಲ ಮಾತ ನಿಕ್ಲೆಲ್ಲ ಉಡಲಿನ ಸೊಲ್ಮೇನ್ ಸಂದಾಯತ ಮಲ್ತೊಂದು ಈ ಪೊರ್ಲದ ಪಾತ್ರಗ ಚುಕ್ಕಿದಿಪ್ಪ ಸೋಲ್ಮೇಲೆ ದೂರದ ಅಜ್ಜಪ್ಪನ ಮುಲ್ಪದ ಅಂಚ ನಿಕ್ಲೆ ಆಯಿತು ವಿವರಿಸದ ಪಂಡೇರು ವಾರ್ಷೋಪದ ಪಂಡೇರು ಗ್ರಾಮದ ದೈವದೇವರೇನು ಮಾತೆರೆಗಳ ಶಾಸ್ತ್ರಾಂಗ ನಮಸ್ಕಾರ ಮತ್ತೊಂದು ಇನಿ ವೇದಿಕೆ ಪುನಃ ಮಾತೆರಲ್ಲ ನಮ್ಮ ಮಿತ್ರರು ಪೂರ ಮೇರೆ ನಮ್ಮ ವೆಂಕಟೇಶ್ವರ ಕರಾವಳಿ ಬ್ಯಾಂಕ್ದ ಅಧ್ಯಕ್ಷರು ಎಂಕ್ಲೊಟ್ಟಿ ಒಪ್ಪುಣಕಲು ತಿಮ್ಮಪ್ಪಣ್ಣ ದುಮ್ಮದ ದೋಸ್ತಿ 30 ವರ್ಷದ ಬಕ್ಕ ಇನಿದು ಉಪ್ಪುಂಡು ತಿಮ್ಮಪ್ಪಣ್ಣ ಅಂಜನೆ ಅವು ಎನ್ನ 60 ఆయన సమ్మలేను రోహితరు ఆత్మీయరు ప్రవీణేరు బక్క మీరు అమ్మ ಮಾತೆರ್ಲಿ ಇತ್ತಿನಾಕಲು ಮಾತೆರ್ಲಿ ಬಗ್ಗೆ ಎದುಡಿತ್ತು ನಮ್ಮ ಗಾಣಿಗ ಸಮಾಜ ಬಂದುಲೆ ದಯಮಾಡಿ ಆಟಿದ ಬಗ್ಗೆ ಸುಮಾರು ಪಾತೇರಿಯರು ರೋಹಿತೇರು ಎಂಕ್ಲೆಲ್ಲ ಗೊತ್ತಾಂಡು ಎಂಚಿನ ಉಂಡು ಎಂಚಿನ ಇಜ್ಜಿ ನನ್ನೆಲ್ಲ ನಮ್ಮ ಅವೇನೇ ಪಂಡಂದ ಐಕೆ ಪೊರ್ಲಿಜ್ಜಿ ಆಟಿ ಪಂಪಿನ ವಿಷಯ ಪಂಡ ದುಮ್ಮದ ಕಾಲೋಡು ಭಾರಿ ಕಷ್ಟದ ಸಮಯಗೆ ಇನ್ನು ಕೂಡ ಆಟಿ ಪಂಡ ಗಮ್ಮತ್ತದ ಆಟ ಇನ್ನೊಂದು ಪೇರು ಗಮ್ಮತ್ತ ಆಟಿ ದಂಡ ಒಂಜಿ ಅಯ್ಯೋ ತೆನಸನ್ ಮಂತೊಂದು ಪೂರ ಪಟ್ಟೊಂದುಲ್ಲೇರು ದುಮ್ಮದ ಕಾಲಡ ಅಂಚತ್ತ ಆಟಿ ಉಂಡ ಭಾರಿ ಪೇಲೆತ್ತಾರೆ ತಜಂಕ್ ತೇವು ತೇಟ್ಲ ಪಂಡದು ತಿನ್ನದು ದಿನದಿ ತೊಂತಿನ ಇತ್ತೆ ಅಂಚತ್ತಿ ಇತ್ತೆ ಮೀನು ಮಟನ್ ಕೋರಿ ಸುಕ್ಕ ಅವು ಸುಕ್ಕ ಸುಮಂತ ಮಾತ ಇತ್ತೆ ತೊಗೊಂಡು ಉಪ್ಪರು ಮುಲ್ಪಾಲು ಪೂರ ಉಂಡು ಅಂಚ ದಯಪಂಡ ಇನಿ ಮಾತ್ರ ಮುಲ್ಮಂತಿನ ಎಂಚಿನ ಪ್ರವೀಣನ ಒಂಜಿ ಐಡಿಯಾ ಇತ್ತೇನೆ ಎಂಚ ಬಣ್ಣ ಆಯನ ಒಂಜಿ ಭಯಂಕರ ಅಂದು ಪ್ರವೀಣನ ಎಂಚಿನ ಅಂಡಲ್ಲ ಆಯ ಒಂಜಿ ರಿಕ್ಷಾ ಸಂಘಟನೆ ಮಂತೆ ಅವಲ ಇಂಪ್ರೂವ್ ಅಂದ್ಬೋದುಂಡು ಜನರಿಗೆ ನಡೆಗೆ ಮಂತೆ ಅವಲ ಇಂಪ್ರೂವ್ ಅಂದುಂಡು ಆಯ ಒಯ್ಕಲ ಒಂಜಿ ಕೈ ಪಂಡ ಸಂಘಟನೆ ಇಟ್ಟು ಭಾರಿ ಚತುರಿ ಪ್ರವೀಣ್ ಬಂಡ ಭಾರಿ ಚತುರಿ ಮಾತೇಕಲ ಒಯ್ಕಲ ಆಂಡ ಆಯ ಸಮಾಜದ ಮೆತ್ತು ಭಯಂಕರ ಪ್ರೀತಿ ಆಗ ಆ ಏಪಲ್ ಪಂಡ್ಪುಣ ನಮ್ಮ ಸಮಾಜನ ಒಂಜಿ ಇದಾಯ ನಮ್ಮ ಇಂಪ್ರೂವ್ ಮನ್ಪೆರೆ ಅಲ್ಲಿ ಆಂಡ್ ನಮ್ಮ ಸಮಾಜ ಮಾತೆರೆಲ್ಲ ಗೊತ್ತಿತ್ತು ಏರ್ಲ ಬೇಜಾರು ಅನ್ಪೊಚ್ಚಿ ನಮ್ಮ ಸಮಾಜ ಇಟ್ಟು ಒಗ್ಗಟ್ಟಿಂಚಿ ಒಗ್ಗಟ್ಟು ಆನಲ್ಲ ಇನ್ನು ಏರ್ಲ ಮನ್ಪೆರಲ್ಲ ಜಾರಿಗೆ ಎಗೇಶ್ವರ ಪೈ ಕಾಯಲ ಪಾಪ ಪೋಡಿವೆ ಏನು ಕೋಡೆ ಒಂಜಿ ವಿಷಯ ಪಂಡಾಗ ಪಂಡಾಡ ಭಾರಿ ಜಾಗ್ರತೆ ಮಂತು ಮನ್ಮಾರ ಅಂಡ್ ಒಂಜಿ ವಿಷಯ ಎಂಡ ಬಂಡೆ ಗಾಣದ ಕೊಟ್ಟೆ ನಮ್ಮ ಒಂಜಿ ಮಾತ ಎಂಗ್ಲ ಫ್ಯಾಮಿಲಿ ಪೂರ ಒಟ್ಟು ಮನ್ಪೆರೆ ಒಂಜಿ ಐಡಿಯಾ ಇತ್ತು ನಂಡ ನಮ್ಮ ಆಟಿಡ್ ಒಂಜಿ ದಿನ ತಂದ ಕರೆಕ್ಟ್ ಆಗಿ ಬಣ್ಣಿನ ಇನ್ನು ಮಾತೆಲ್ಲ ಸೇರಿದ್ದಾರೆ ಆಗ ಭಾರಿ ಸಂತೋಷ ಉಂಟು ಆಯನ ಮನಸ್ಸು ಎಂಚಗೊಂಡ ನಿಕ್ಲ ಕಾಸು ಬದುಕು ಐಕ್ಯನೆಗೆ ಪೋತಿನ ಪ್ರವೀಣೆ ಇತ್ತು ಗ್ಯಾರಂಟಿ
ಅನ್ನ ನಿಖಲು ಇಲ್ಲ ಮಂತದ್ದು ಮೂಲ ಮಂತು ತುಳು ಇನ್ನಿಂದ ಮಾತಿರಲಿ ಯಾನ್ ಒಂಜಿ ನಿಖಲ ಫ್ಯಾಮಿಲಿ ಮೆಂಬರ್ಲಾಗ ನಿಖಲ ಹೋಗಿ ಫಂಕ್ಷನ್ಲ ಯಾನ್ ಬರಂದಿಜ್ಜಿ ಅಣ್ಣ ಮಾತಿರಲ ಬತ್ತ ನಮ್ಮ ಇಡೀ ಫ್ಯಾಮಿಲಿದಾಗ ಒಟ್ಟಾಯಿರ ತುಳಿ ಓಲ್ ಇಂಚ ಒಟ್ಟಾಯಿರ ಬಾರಿ ಬಂಗ ಉಂಡು ನನ್ನ ಮಿತ್ತಗಿಲ್ಲ ನನ್ನ ಇತ್ತ ಇನ್ನಿಕ್ ನಮ್ಮ ಒಂಜಿ ಕಾಣದ ಸುಮಾರು ಜನ ಬೈಜೇರು ತೋಜೋಡದ ಸುಮಾರು ಜನ ಬೈಜೇರು ನನ್ನ ಮಿತ್ತಿಗೆ ನಮ್ಮ ಫ್ಯಾಮಿಲಿ ನಕ್ಲು ಪ್ರತಿಯೊರೆಲ್ಲ ಎತ್ತದು ಬಾರಿ ಮಲ್ಲ ನೇಟ್ರ ಆಡಿಡೋ ಜನ ಮನ್ಪೋಡು ದಾಪಂಡ ಪೂರ ಕುಟುಂಬದಾಗಲು ಹೊರ ಮೋನೆ ತೋಲಿ ಮಾತಾರಿಲ್ಲ ಗುರ್ತಲಾಪುಂಡು ಏರೆ ಇತ್ತೆ ಇವ್ನು ವೆಂಕಟೇಶ್ವರ ಬರ್ತಾರೆ ತೂನಾಗ ವೆಂಕಟೇಶ್ವರನ ಬುಡದಿನ ಫ್ಯಾಮಿಲಿನ ಕುಲ್ಮೂಲು ಪೂರ ಸಮ್ಮಲ ಗಿಮ್ಮಲ ಬಂದು ಮಾರು ಜನ ಒಳ್ಳೆಯರು ಅರಿ ಗೊತ್ತೀಜಿ ಪಾಪ ಅಂಚನೆ ಇಂಚನೆ ಉರಿ ತಿಕ್ಕನಾಗ ನಂಗೆ ಗೊತ್ತಾಪುಂಡು ಏರ್ದಾನೆ ಅಂದು ಮತ್ತು ಇತ್ತೆಲ್ಲ ಗಾಣದ ಕೊಟ್ಟೆ ಎಂಗಳ ಗಾಣದ ಕೊಟ್ಟೆ ಉಳ್ಳೇರು ಮೂಲು ಗಾಣದ ಕೊಟ್ಟೆ ಎಂಗಳ ಇತ್ತೆ ಗಾಣದ ಬಂಡ ಗಾಣ ಅಜ್ಜಿ ಅಲ್ಲ ಉಳ್ಳೇರಲ್ಲ ಮನ್ಪೇರು ಅಜ್ಜಿ ತಾಯ್ತ ಇನ್ಚಾರ್ಜ್ ಆದಲ್ಲ ಯಾರು ಉಳ್ಳೇರು ಗಾಣದ ಎಂಗಳ ಗಾಣದ ಸಮಾಜದ ಅಂಚ ಮಾತಲ್ಲಿತ್ತೆ ಗಾಣದ ಬಗ ಗಾಣದಾಗ ಪ್ರತ್ಯೇಕ ಒಂಜಿ ನುಂಡು ಗಾಣದ ಕೊಟ್ಟೆ ಒಂಜಿ ನುಂಡುದಾಂಡ ಹೆಚ್ಚಿನಂಶ ನಿಕ್ಲೆ ಗೊತ್ತು ಗುರುಪುರಡ್ ಒಂಜಿ ಗಾಣದ ಕೊಟ್ಟೆಯನ್ನು ಮಾರಿಯರು ಏರೆಗೆ ಒಂದು ಶೆಟ್ರಿಗೆ ಮಾರಿನಾಗ ಆರೆಗೆ ಇಟ್ಟು ಬರ್ಕತ್ತೆ ಇಜ್ಜಿ ಕಂಡಾಟ ಬೊಂಬೆಡು ಕಂಡಾಟ ಕಾಸ್ತಾರೆ ಪೂರ ಬರ್ಕತ್ತೆ ಜಂಚಲ ನಿರ್ಸಂತಾನ ಅದು ಬೋಯ್ರು ಲಾಸ್ಟ್ಗಾರ ಓಲೋ ಒಂಜಿ ಬಲ್ಮೇಡಿಕೆ ಒಂಡೇರಿ ನಿಕ್ಲ ಅಲ್ಪ ಗಾಣದ ಕೊಟ್ಟೆ ಇತ್ತು ಅಂದು ಒಂಡೇರಿಗೆ ಆ ಗಾಣದ ಕೊಟ್ಟೆ ಅಥಪ್ರೇಣ ಗಾಣದ ಕೊಟ್ಟೆನಾರು ಮಂತಿ ಬಕ್ಕ ಇತ್ತೆ ಕೋಟೆದು ಪತಿ ಭಾರಿ ಮಲ್ಲ ಕೋಟೆ ಇತ್ತೆ ಪ್ರತಿನಿತ್ಯಲ ಪೂಜೆ ಗಾಣ ಬಂದ ನಾವು ದೇವಿನ ಸಮಾನ ನಮ್ಮ ಗಾಣದ ಕೊಟ್ಟೆಗೆ ನಮ್ಮ ನಿಜವಾದ ನಮ್ಮ ಗಾಣಿಗೆ ನಿಜವಾದ ಗಾಣದ ಕೊಟ್ಟೆಗೆ ನಮ್ಮ ಪ್ರಾರ್ಥನೆ ಮಂತೇ ಬರೋದು ಅದಕ್ಕಲ್ಲ ಇಲ್ಲತ್ತಾನೆ ಗಾಣದ ಕೊಟ್ಟೆ ಇಜ್ಜಿಂದಲ್ಲ ಓಲು ಉಂಡುದಲ್ಲ ಗಾಣದ ಕೊಟ್ಟೆಗೆ ಪ್ರತಿಯೊಬ್ಬರಿಗೂ ಅನ್ಬೋಡಿ ನಾನು ಎತ್ತೇ ವಿಷಯ ಇತ್ತು ಮೂಲೆ ಮುಟ್ಟಡೆ ಒಂಜಿ ಕುತ್ತಾಡದ ಎಲ್ಲ ಎಟ್ಟೆಡ ರತ್ ಮಂಜೇಶ್ವರ ಒಂಜಿ ಗಾಣದ ಕೊಟ್ಟದ ಗೋಯಲಿತ್ತಂಡು ಐಟು ಗಾಣದ ಹನುಮಂತು ಅಂತೀರು ಅಕುಲ್ಲಂಚನೆ ಆ ಶರಣಕುಲು ಮಾರಿ ಎಂಕ್ಲ ಹೆಣ್ಣಮ್ಮನೆ ಸಂಘಟನೆ ಹುಡುಗಿ ಐನು ಮಾರಿಯರು ಮಾರಿನ ಪೆಟ್ಟಿಗೆ ಅರೆಗೆ ಇಲ್ಲಲು ಉಲ್ಲ ಬರ್ಕತ್ತಿ ಗಿರ್ಕ ದಾಲಜಿ ಆರ್ದಾನೆ ಅಂತಾರೆ ಇನ್ನು ನಿಗಿತದು ಲೆವೆಲ್ ಮಂತೀರು ಬೊಕ್ಕ ತೂರ ಬಣ್ಣ ಕರೆಗ್ಲಕ್ಕೆ ಸೇಮ್ ಗಾಣದ ಬಣ್ಣ ಕೂಡ ಅವಲ್ಲ ಗಾಣದ ಕೊಟ್ಟೇನು ನಂಗೆ ಐಕ್ ಬಡದು ಮಂತಾರೆ ಗಾಣದ ಕೊಟ್ಟೆ ಅಂತ ಬೆನ್ ಪೂಜೆರು ಗಾಣದ ಕೊಟ್ಟೆ ಅಂತ ಹೇಗೆ ಡೈಲಿ ಪೂಜೆ ಅಂತದ್ದು ತಂದು ಹಾಗೆ ಆರೋಗ್ಯ ಅಕ್ಷರ ಕೊರ್ಪೇರಂತ ಮಾತಿರಲ್ಲ ಅಂಜೆ ನಾನು ಪ್ರವೀಣರಿಗೆ ನನ್ನವರ ಸುಮಾರು ಕೊಡ್ತಾನೆ ಎಂಕ್ಲೆ ಎರಡು ಪಾತ್ರ ಅವಕಾಶ ಕೊಡಲಿಕ್ಕೆ ಧನ್ಯವಾದ. पूर्णमिदं पूर्णाः पूर्णमुदच्यते पूर्णस्य पूर्णमेवावशिष्यते. ॐ शान्ति शान्ति शान्ति.